ಏರ್ಗೊಂಡ ಜಪ್ಪದಿರ್ತ ನಂದಿನಿ ಪಂತನರ್ ಹಾಯ್ ಪಂತಿರ್ ಹಲೋ. ಶಾಲಿ ಅಶೋಕ್ ಹಾಯ್ ಸಿಸ್ ಪಂತಿರ್ ಹಲೋ. ತ್ರಿನೇತ್ರ ಎಂಟರ್ಟೈನ್ಮೆಂಟ್ ದರ್ ಹಾಯ್ ಪಂತಿರ್ ಹಲೋ. ಗ್ರೀಷ್ಮಾ ಪಂತನರ್ ಹಾಯ್ ಪಂತಿರ್ ಹಲೋ. ಚಾವಂಡಿ ಮಾತೆನ್ನಲ ಇನ್ನ ಸ್ಪೆಷಲ್ ಪುರ ಜನಕ್ಲ ಬೈಲೂರು ಕ್ವೀನ್ ಯಬಾ ಈರೋಡೆ ಪೊದಿತಾರೆ ಮಾರೆ ಲೈವ್ಗೆ ಇಜ್ಜಾರ್ ಎಂಚ ಉಲ್ಲಾರಕ್ಕ ಯಾನು ಹುಷಾರಿಲ್ಲ ಈಗಲ ಎಂಚ ಉಲ್ಲಾರ ಇನ್ನು ಚಾಪ್ರಾಂಡ ಮಾತೆನ್ನ ಇನ್ನು ಸ್ಪೆಷಲ್ ತಿಂಡಿ ಭಾರಿ ಝೂಮುಡುಂಡು ಮೋನೆ ಎಂಚವು ಎಂಚವು ಅಂದ ಇಪ್ಪಡುಂದು ಯಾನೇ ಈತಿನ ಮಸ್ತ್ ಝೂಮ್ ಅಂಡ ಯಾವ ಫಿಲ್ಟರ್ ಪಾಡ್ಯಾನ ಇಜ್ಜಿ ನ್ಯಾಚುರಲ್ ಫೇಸ್ ನಿರೀಕ್ಷಾ ಹೇ ಅಕ್ಕ ಬಂತೀರ ಹಲೋ. ಶಾಲಿ ಅಶೋಕ್ ಚಾಂಡೆ ದಾದ ತಿಂಡಿ ಸಿಸ್ ಎಂಕ ಕ್ವಾಡೆ ಬಿರಿಯಾನಿ ಮಲ್ದಿನ್ನಮ್ಮ ನೈಟ್ ಸುಮಾರು ಮಂದಿ ಅವೇ ಹೊರಗಿತ್ತಂದು ಯಾವ ಪಂಡೇರು ಮಾತಾಡಕ್ಕಿಲ್ಲ ಅವೇನೇ ತಿಂತೀರು ಕಾಂಡೆ. ಗ್ರೀಷ್ಮ ಹುಷಾರುಲ್ಲ ಅಕ್ಕ ಸರಿ ಬಾರಿ ಪೊರ್ಲು ತೋಜುವಾರು ಅಬ್ಬಾ ಅಂದೆ ಥ್ಯಾಂಕ್ ಯು. ಮೋಕ್ಷ ಕೋಟ್ಯನ್ ಹಾಯ್ ಪಂತೇರು ಹಲೋ. ಇಂಕ ಬಿರಿಯಾನಿ ತಿಂಡಿ ಕುಕ್ಕು ಖಾಲಿ ಅಂಡೆ ಉಂಡೆ ಅದು ರಾಶ್ ಉಂಡೆ ತೋಜನ ನಾನೊಂಜಿ 10 ಬರೋಡಿತ್ತನು ಲೈವ್ಗೆ 10 ಬರೋಡಿತ್ತನು ಲೈವ್ಗೆ ಪೋಸ್ಟ್ ಪಾಡ್ದಿತ್ತ ಬಟ್ ದಾದಾತನ ಪಂಡ ಪೋಸ್ಟ್ ಅಪ್ಲೋಡ್ ಆತಿಚ್ಚಿ ಸೊ ಇತ್ತದು ನಂಗೆ ಪೋಸ್ಟ್ ಅಪ್ಲೋಡ್ ಆದಿತ್ತಿಚ್ಚಿ ಕೂಡ ಅಪ್ಲೋಡ್ ಮಾಡ್ತೀನಿ 10:45 ಬರ್ಪಂದು. ನೆಕ್ಸ್ಟ್ ಹಾಯ್ ಸಿಸ್ ಪಂತಿರ್ ಗೀತಾ ತನ್ವಿ ಹಲೋ. MS ಧೋನಿ ಬಂತನಾರು ಉಪ್ಪಾಡ್ ಪಾಡ್ದು ಜರ ಉಪ್ಪಾಡ್ ಪಾಡ್ರ ಆಪುಚಿ ಯಜಮಾನ್ರು ದೂರ ಪೋತೇರು ಯಜಮಾನ್ರು ಗ್ರೂಪ್ ಪೋತೇರು ಸಂಡೇ ಇರ್ಲಿಕ್ಕೆ ಚೆನ್ನಿಕ್ಲಿಕ್ಕೆ ತೂವಾರೆ. ನೆಕ್ಸ್ಟ್ ಮಂಜೇಶ್ ಹೆಲೋ ಬೇಬಿ ರಾಧೆ ರಾಧೆ ಅಬ್ಬಾ ಹಾಯ್. ನೆಕ್ಸ್ಟ್ ಆರ್ ಯು ಫ್ರಮ್ ತಮಿಳ್ನಾಡು ಆರ್ ಕೇರಳ? ನೋ ಐ ಆಮ್ ಫ್ರಮ್ ಕರ್ನಾಟಕ. ಅಕ್ಕ ಯುವರ್ ಶಾರ್ಟ್ಸ್ ಡ್ಯಾನ್ಸ್ ಆರ್ ವೆರಿ ನೈಸ್ ಥ್ಯಾಂಕ್ ಯು ಸೋ ಮಚ್ ವರ್ಷಿಣಿ. ದಾದ ತಿಂಡಾರು ಬಿರಿಯಾನಿ ತಿನ್ನ. ದೀಕ್ಷಾ ಹೇ ಅಕ್ಕ ಹಲೋ. ನೆಕ್ಸ್ಟ್ ದಿವಾಗರ್ ವೀರ ಲವ್ ಫ್ರಮ್ ಓಲು ಪಾಂಡಿಚೇರಿ ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ಹೆಲೋ ಪಂತೇರು ಲೋ ಪಂತನಾರ್. ಮಂಜೇಶ್ ಹಿಂದಿ ಮಾಲೂಮ್ ಹೇ ಥೋड़ा ಥೋड़ा ಮೈ ಬ್ಯಾಡ್ ಇನ್ನ ಮೈ ಬ್ಯಾಡ್ ಚಿರ ಮೆಸೇಜ್ ಮಲ್ಪೇರು ಗೊತ್ತಾಗ್ತದೆ. ನೆಕ್ಸ್ಟ್ ತ್ರಿನೇತ್ರ ಎಂಟರ್ಟೈನ್ಮೆಂಟ್ ದಾರು ಎಂಕ್ ಈ ತುದ್ದಪ್ಪ ನೋಡಿ ಇನ್ನು. ನೆಕ್ಸ್ಟ್ ಎಂಕ್ ಉಂಡೆ ಬಿರಿಯಾನಿ ಉಂಡು ಬಲೆ. ನೆಕ್ಸ್ಟ್ ಹಲೋ ಸಿಸ್ ಪಂತೇರು ಇನ್ನು ಯೂಸರ್ ನೇಮ್ ಇಂಕೆ ಗೊತ್ತಾಗೊಂಡಿಚ್ಚಿ ಪಿ ಇಲ್ಲ ಉಂಡತ ಅದಕ್ಕೆ ಹಾಯ್ ಪನ್ನೊಂದಿಲ್ಲ. ನೆಕ್ಸ್ಟ್ ಹಲೋ ಹವ್ ಆರ್ ಯು ಐ ಆಮ್ ಫೈನ್ ಈರೆಂಚೋಲ್ಲಾರು. ನೆಕ್ಸ್ಟ್ ಐ ಲವ್ ಯುವರ್ ಹೌಸ್ ಓಕೆ ಥ್ಯಾಂಕ್ ಯು. ನೆಕ್ಸ್ಟ್ ಓನ್ಲಿ ಕನ್ನಡ ಬಾತ್ ಕರೋ ಕನ್ನಡ ತುಳು ಪೂಜಾ ಆಚಾರ್ಯ ಹೇ ಅಕ್ಕ ಪಂತೇರ್ ಹಲೋ. ನೆಕ್ಸ್ಟ್ ಸಂಡೇ ದೂರೆಲ್ಲ ಪೋರೆಜ್ಜೆ ಇರಲಿಲ್ಲ
ಎನ್ನ ಲೈವ್ ಮಾತೆರ್ಲ ಬರ್ತಾರೆ ಖುಷಿ ಆಪುಂಡು. ಬರ್ಸ ಬರುವ ಐನಿ ಬರ್ಪೊಂಡು ಎಂಕಲ ಅಂಚಿ ಮಸ್ತ್ ಮೋಡ ಆತೀನಿ ಬರುವ ಒಂದು ಅನ್ಸೊಂದು ಮಸ್ತ್ ಶೆಕೆ ಅವನುಂಡು. ನೆಕ್ಸ್ಟ್ ರಶ್ಮಿತಾ ಸುವರ್ಣ ಹಾಯ್ ಪಂತೀರ್ ಹಲೋ. ಸಾಧನಾ ಶೆಟ್ಟಿ ಸದಾನಂದ ಶೆಟ್ಟಿ ಸಾರಿ ಯು ನೋ ಇಂಗ್ಲಿಷ್ ಮ್ಯಾಮ್ ಯಾ ತ್ರಿನೇತ್ ಎಂಟರ್ಟೈನ್ಮೆಂಟ್ ಮಿರ್ದಾರ್ ಶಿಲ್ಲಾಡ್ ದೆಂಬು ಅಂದೆ ಎಂಕಲಲ ಮೂಲು ದೊಂಬಿಜ್ಜಿ ಮೋಡ. ಬೊಕ್ಕ ದಾದಂಡ ಪನ್ಲಿ ಪಾತೆರ್ಗ ಅಲ್ಪ ಬರ್ಸ ಉಂಡ ಮುಲ್ಪ ಬರ್ಸ ಇಜ್ಜಿ ಮೋಡ ಆತುಂಡು ಮಸ್ತ್ ಮೋಡ ಆತುಂಡು ಶೆಕೆ ಅವನು ಎಂಕು ಪೋಯರುಂಡು ಸಂಡೇ ದೂರ ಪೋಯರುಂಡು ಹೊಸ ಕಂಟೆಂಟ್ ದಾದಂಡು ಕೊರ್ಲೆ ಮಲೆಲ್ಲ ಅದು ಕೊರ್ಪಿನ ಮಲ್ಲೆ ಚಾಲೆಂಜ್ ವೀಡಿಯೋ ಮಲ್ಪರೆ ಇನಿ ಕುಲ್ಲಾರ ಪಂಡೆ ಊರಿಲ್ಲ ಇಜ್ಜೇರು ಇಂಕ ಇಲ್ಲದಗಳು ಸಪೋರ್ಟ್ ಮಲ್ಪುಜಿ ಚಾಲೆಂಜ್ ವೀಡಿಯೋ ಮಲ್ಪರೆ ಯಾನ್ ದಾಲ ಮಲ್ಪರ ಜನ ಒರ್ತಿ ಸೇರ್ದು ಮಲ್ಪರೆ ನನಗೆ ಬೋರ್ ಆಪು ಇನಿ ಕುಲ್ಲಾರ ಬಂದಿತ್ತೆ ನೀವು ಕಾಂಡಿ ನೀ ಶುರು ನಿನ್ನ ಚಾಲೆಂಜ್ ಅವು ಒಂದು ಬಂಡೇರು ಸೀದ ಗ್ರೂಪು ಪೋಯರು ಯಾನ ಕುಲ್ ಬೊಯ್ಜಿನ ಯಾನ ಏನ ಮಲ್ಪಂಬಲ್ಲೆ ರೀಲ್ಸ್ ಶೋ ಕಾಪುಂಡು ಇರ್ನ ಅಂದೆ ಥ್ಯಾಂಕ್ ಯು ಸೋ ಮಚ್. ಹೊಸ ಕಂಟೆಂಟ್ ಕೊರ ಪಂಡರತ ಈರೆ ಪನ್ಲೆ ಈನ ಕಂಟೆಂಟ್ ಕೊರೋಡುಂದು. ನೆಕ್ಸ್ಟ್ ರಶ್ಮಿತಾ ಸುವರ್ಣ ಹಾಯ್ ಚಾಪರಿಯರ ಕೇಂದರ್ ಚಾಪರಿಯ ಇರ್ನಂಡ ಪುತ್ತೂರುಗು ಟೆಂಪಲ್ಗು ಬರ್ಕ ಓ ಈರು ಪೋಪುನಾ ಸರಿ ಸರಿ. ನೆಕ್ಸ್ಟ್ ನ್ಯೂ ಜಾಬ್ ಎಂಚ ಆಪುಂಡು ಜಾಬ್ದ ಸೂಪರ್ ಆಪುಂಡು ನ್ಯೂಸ್ದ ರಿಪೋರ್ಟಿಂಗ್ ದವು ಆ್ಯಂಕರಿಂಗ್ ದವು ಸಕ್ಕತ್ತ ಈ ವೀಕ್ಡ್ ಕೂಡ ಬರ ಅಂತೀರು ತೋಡಿ ದೀಪೆರು ಗೊತ್ತುಜ್ಜಿ ಇಂಕೊಂಜಿ ಚಾ ಕೊರ್ಕ ಬೆಲೆ. ನೆಕ್ಸ್ಟ್ ದಾದಾಂಡಲ ಶಾರ್ಟ್ ಮೂವಿ ಮಲ್ಪುಲಿ ಒಂಜಿ ಓದ್ಯಾವರೆ ಯಾನು ಒರ್ತಿ ಏನ ಶಾರ್ಟ್ ಮೂವಿ ಮಲ್ಪು ನಿಂಗೆ ಪಲ್ಲೆ ತುಕ ಯಾನು ಒರ್ತಿ ಏನ ಶಾರ್ಟ್ ಮೂವಿ ಮಲ್ಪರ ಆಪುಂಡು ಪೂರ ಜನ ಬ್ಯುಸಿ ಇಲ್ಲೇರಿ ಯಾನು ಏನು ಮಲ್ಪು. ನೆಕ್ಸ್ಟ್ ಇಡೀಗ ದೂರ ಪೋಯರುಂಡು ಸಂಡೇ ದೂರಲ್ಲ ಇಜ್ಜಿ ಯಾನೆ ಪೋಡತ್ತೆ ಬೊಕ ಏರ್ಲ ಪೋಪುಂಡ್ಲ ಇಜ್ಜಿ ಇನ್ನ ಮೇರು ಸಂಡೇ ಪನ್ನ ತಿರ್ಗರ ಹೋಗ್ತೇವೆ ಬೊಕ ಎಂಕು ಫಂಕ್ಷನ್ ಎನ್ನಾನೇ ರಿಲೇಟಿವ್ಸ್ದ ಫಂಕ್ಷನ್ ಎಲ್ಲ ಫ್ರೆಂಡ್ಸ್ದ ಫಂಕ್ಷನ್ ಅಂಡ ಪೋಪೆ ಮತ್ತು ಸದ್ಯಗೆ ಏರ್ನಲ್ಲ ಇಜ್ಜಿ. ನೆಕ್ಸ್ಟ್ ಮೇಕುಂಡು ಇತ್ತೆ ಇಜ್ಜಿ ಕರಾವಳಿ ನಾಡಿ ಎಸ್ ಕರಾವಳಿ ನಾಡಿ ತುಯ್ಯಾರ ಏರ್ ಮಾತ ತುಯ್ಯಾರು ಯೂಟ್ಯೂಬ್ ಚಾನಲ್ ಪೋದು ಕರಾವಳಿ ನಾಡಿದ ನಾನು ಏರ್ ಮಾತ ತುಯ್ಯಾರು ನಾನೊಂಜಿ ಅಕ್ಕ ಒಳ್ಳೆರ ಆತ ಅರ್ನೊಟ್ಟುಗು ರೀಲ್ಸ್ ಮನ್ಪುಲೆ ಆಳು ಕಾಲೇಜ್ ಇಪ್ಪುಣತಲೆ ಕಾಲೇಜ್ ಇಪ್ಪುಣತ ಬಿಜಿಪಿ ಫ್ರೀ ಅನ್ನಂಗೆ ಮಲ್ಪುವ ಎಂಗಳು ರೀಲ್ಸ್ ಮಲ್ಪೊಂಡ ಮೇರ್ ಫ್ರೀ ಅವಡು ನಮ್ಮ ಜನ ರೀಲ್ಸ್ ಮಲ್ಪೊಂಡ ತುಯ್ಯ ಇದು ತುಯ್ಯರಾ ಸೊ ಸ್ಟಾರ್ಟಿಂಗ್ ಹತ್ತಂಗೆ ಮಸ್ತ್ ಪೊಡಿಗೆ ಮಾನೆ ಮುರಾಣಿ ಅದನ್ನು ಗೊತ್ತು ಏತ್ ಶಾರ್ಟ್ಸ್ ಏತ್ ಟೇಕ್ದು ಗೇತೊಂದು ನಾನು ಎಂಕೆ ಗೊತ್ತು ಗಿವ್ ಅವೇ ಓಂಡಿ ಏರ್ನ ಏನಾನು ಮಂಗೆ ಮಲ್ತಿನ ಮರ ಇರು ಇಜ್ಜಿ ಪಾಡ್ವೆ ಗಿವ್ ಅವೇ ಇತ್ತೆ ನಿಗ್ಲೆಕ್ತುಲೆ ಕೋಡೆ ಬರ್ತಡೆ ಅಂಡ ಅಂಚದು ನೀ ಬರ್ತಡೇ ಲಾಗ್ ನಿಗ್ಲಿಕ್ಕೆ ಮಾಡೋಡು ಇಂಚಿನ ನಿಗಲ್ಕೆ ಏನು ಬರ್ತಡೇ ಲಾಗ್ ಉಂಡು ಪಂಡ ಅಂಚದು ಇನಿ ಬರ್ತಡೇ ಲಾಗ್ ಪಾಡುವೆ ಲೈವ್ ಮುಗ್ಗಿ ಬೊಕ್ಕ ಬರ್ತಡೇ ಲಾಗ್ ನಿಗ್ಲೆ ಬರ್ಕೊಂಡು ನೆಕ್ಸ್ಟ್ ಎಲ್ಲ ಗಿವ್ ಅವೇ ಮಲ್ಪುವ ಗಿವ್ ಅವೇದ ಒಂದು ಪಾಡುವೆ 5K ಸಬ್ಸ್ಕ್ರೈಬರ್ಸ್ ಹೊರಡು ಅದಕ್ಕೋಸ್ಕರ ಗಿವ್ ಅವೇ ಮಲ್ಪುಂಡು ಪೊಕ್ಕಡೆ ಎತ್ತು ಗೊತ್ತಂಡ ಸಬ್ಸ್ಕ್ರೈಬ್ ಮಲ್ತಿಪ್ಪೋಡು ನಿಗಲು ಆಲ್ರೆಡಿ ಸಬ್ಸ್ಕ್ರೈಬ್ ಮಲ್ತಾರೆ ಹಿಂಗೆ ಗೊತ್ತುಂಡು. ನೆಕ್ಸ್ಟ್ ಚಂದ್ರಾವತಿ ಹಾಯ್ ಹೌ ಆರ್ ಯು ಐ ಆಮ್ ಫೈನ್ ಮೋಟಿವೇಟೆಡ್ ವಿಡಿಯೋ ಮಲ್ಪುಲೆ ಶಾರ್ಟ್ ವಿಡಿಯೋ ಮಲ್ಪುಗ ಅವೇ ಕಾತೊಂದುಲ್ಲ ಎಂಕ್ ಕರೆಕ್ಟ್ ಟಾಪಿಕ್ ತಿಕ್ಕೊಂದಿಜ್ಜಿ ಆತೆ ನಿರೀಕ್ಷಾ ಮೈತೆ ದಿನ ಬರ್ತ್ಡೇ ಗಮ್ಮತ್ತ ಓ ಗಮ್ಮತ್ತು ಎಂಕ್ ಸಾಕು ಬಿರಿದು ಗೊತ್ತು. ನೆಕ್ಸ್ಟ್ ಹ್ಯಾವ್ ಯು ಈಟನ್ ಯುವರ್ ಬ್ರೇಕ್ಫಾಸ್ಟ್ ವಾಟ್ ಕೈಂಡ್ ಆಫ್ ಬ್ರೇಕ್ಫಾಸ್ಟ್ ಬಿರಿಯಾನಿ. ನೆಕ್ಸ್ಟ್ ಸಂಗೀತ ಸುವರ್ಣ ಸೆಡ್ ಹಾಯ್ ಪಂತೀರ್ ಹಲೋ ಎಂಕೆ ನಾಡ್ದು ಕೊರ್ಲೆ ನಾಡುಡ್ದು ಕೊರ್ಲೆ ಇರೆ ಕೊರೋಡ ಗಿವ್ ಅವೇ ಕೊರ್ಕ ಇರೆ
ಯಾನ್ ಪನ್ಯ ಮಲ್ಪೊಡು ಪೊಕ್ಕಡೆ ಪೊಕ್ಕಡೆ ಗಿವ್ ಅವೇ ಕೊರ ಆಪುನ ಪಾಪ ಪೂರ ಜನ ಪಾರ್ಟಿಸಿಪೇಟ್ ಮಲ್ಪೆರ್ ಅಕ್ಲೆಗ್ಲ ಮೋಸ ಆಪುನ ತವಕ ವಾಯ್ಸ್ ಕೇನುಜಾ ಇದು ಶೋಕು ಜೋರುಡು ಬಾತಿರನಲ್ಲ ವನಿತಾ ಜೋಡು ಕಟ್ಟೆ ಎಂಚೋಲ್ಲಾರು ಐ ಆಮ್ ಫೈನ್ ಈರ್ ಎಂಚೋಲ್ಲಾರು ಆರ್ ಲಾಗರ್ ಹಾಯ್ ಪಂತಿರ್ ಹಲೋ ಸಮಿತಾ ಕುಲಾಲ್ ಹಾಯ್ ಅಕ್ಕ ಪಂತಿರ್ ಹಲೋ ನೆಕ್ಸ್ಟ್ ಹಾಯ್ ಪಂತೇರು ಸಿ ಡಿ ಕಿಚನ್ ಆ್ಯಂಡ್ ವ್ಲಾಗ್ಸ್ ಹಲೋ ಏನ ತಿಂಡಿ ಮಾತೆರೆಗ್ಲ ಕಮೆಂಟ್ ಮಾಡ್ಕೊಳ್ಳಿ ಇಂಕ ನೀಗಲ್ಲ ಇಲ್ಲದ ತಿಂಡಿ ಕೊಡಕ್ಕೆ ಇಂಕ ಇಂಟ್ರೆಸ್ಟ್ ಮಾಡಿ ಎಂಕಲ ಕೂಡ ಕೋಲ ಎಲ್ಲೆ ಎಲ್ಲೆ ಎಲ್ಲೆಂಚಿ ಕೂಡ ಪರಕ್ಕೆದ ಕೋಲ ಉಂಡು ಗಮ್ಮತ್ ಇಂಕೊಂದು ಖುಷಿ ಉಂಡು ನೆಕ್ಸ್ಟ್ ಅಪ್ಪು ಶೆಟ್ಟಿ ಒಲ್ಲೆರು ಅಪ್ಪು ಶೆಟ್ಟಿ ಗ್ರೂಪ್ ಬೋತೇರು ಯಶೋದಾ ಕನ ಹಾಯ್ ಪಂತೀರ್ ಹಲೋ ಚಂದ್ರಾವತಿ ಚಾಂಡು ತಿಂಡಿ ಎಂಕ ಬಿರಿಯಾನಿ ಅವೇ ಕೊಡೆ ಬರ್ತ್ಡೇ ಇತ್ತನದೆ ನಮ್ಮ ಐದೈದಿನ ಅಂಚ ಮಸ್ತ್ ಬಿರಿಯಾನಿ ಮಲ್ತದೀನಿ ಅಂತ ಸ್ಟೋರಿ ಇದುಂಡು ಅಂಚ ಅದು ಪೂರ ಜನ ಅವೇ ಯಾವ ಪಂಡ್ಯರ ಇಕ್ಕ ತಾಳ ತಿಂಡಿ ಮಲ್ಪರ ಪೋಯ್ಚು ಹಸ್ಬೆಂಡ್ ಒಲ್ಲೆರ ಇರ್ನ ಹಸ್ಬೆಂಡ್ ಪನ್ನತ ಗ್ರೂಪ್ ಬೋತೇರು ಬೊಕ್ಕೈನ ವಿಶೇಷ ಗಿವ್ ಅವೇ ಬರ್ಪುಂಡವೇ ಎಲ್ಲದ ವಿಡಿಯೋ ಗಿವ್ ಅವೇ ಓಕೆ ಸೆಡ್ ಹಾಯ್ ಯಶೋದಾ ಪನ್ಪುನರ್ ಸೆಡ್ ಹಾಯ್ ಪಂತೇರ್ ಹಲೋ ಇರೆಗ್ಲ ಗೊತ್ತಿಜ್ಜ ಹಂದು ಯಾನ್ ಇತ್ತೆ ಸಡನ್ ಪೋಸ್ಟ್ ಪಾಡ್ನ ತಾ ಅಂಚ ಗೊತ್ತಾಯ್ಜ ಇರೆಗ್ಲ ಪ್ರಸನ್ನ ಕೋಟ್ಯನ್ ಹಾಯ್ ಪಂತೇರ್ ಹಲೋ ಚಾಂಡೆ ಕೆಂದೇರಿ ಯಶೋದಾ ಪನ್ಪುನರ್ ಆಂಡೆ ಇರ್ನಂಡ ಯಾನ್ ನೀರು ಬರೋನಲ್ಲ ನನಕೇನು ಚೇನು ಈರ್ನ ಲಾಗ್ ತೂದು ಮೊರಣಿಯನ್ನ ಫ್ರೆಂಡ್ ಪಂಡಲ್ ಈರಲ್ನ ದುಂಬುದ ಕ್ಲಾಸ್ಮೇಟ್ಗೆ ಅಲ್ನ ನೇಮ್ ರಕ್ಷಿತಾ ಸುಮಾರು ಜನ ಉಳ್ಳೇರತ್ತ ಏರ್ ರಕ್ಷಿತಾ ಅಂದ್ ಗೊತ್ತೊಂದಿಜ್ಜಿ ಎಂಕ್ ಗುರ್ತೆಪ್ಪುನ ರಕ್ಷಿತಾ ಕೆ ಗುರ್ತುಂಡು ರಕ್ಷಿತಾ ಎನ್ ಗುರ್ತುಂಡು ರಕ್ಷಿತಾ ಆಚಾರ್ಯ ಗುರ್ತುಂಡು ಎನ್ನ ಕ್ಲಾಸ್ಮೇಟ್ ಆ್ಯಂಡ್ ಕುಡೊಂಜಿ ರಕ್ಷಿತ ಉಳ್ಳೇರು ಐಟ್ ಈರ್ ರಕ್ಷಿತಾ ನಾಲ್ ರಕ್ಷಿತ ಉಳ್ಳೇರು ನೆಕ್ಸ್ಟ್ ಪ್ರಸನ್ನ ಕೋಟೆನ್ ಹಾ ಪಂತೇರ್ ಚಂದ್ರಾವತಿ ಈ ನರಿ ಸೂಪರ್ ಅಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಹಲೋ ಪಂತೇರ್ ರಾಹುಲ್ ಬಿರ್ವಾಸ್ ಹಾಯ್ ನೆಕ್ಸ್ಟ್ ಪ್ರಸನ್ನ ಕೋಟ್ಯನ್ ಈರ್ನ ಎನ್ನ ಅಂಡ್ ಈರ್ ಚಾನೆ ಕೇರೊಂದುಲ್ಲಾರಂದು ಎನ್ನೊಂದುಲ್ಲ ಚಾಂಡೆನ್ನ ಈರ್ನ ಅಂಡತ ಅಪ್ಪು ಶೆಟ್ಟಿ ಕೋಡೆ ಕೂಲಿಪ್ ಪ್ಯಾಕೆಟ್ ಪತ್ತೊಂದು ಪೋತೇರು ಆರು ಕೂಲಿಪ್ ಮತ್ತ ತಿನ್ಪುಜೇರು ನೆಕ್ಸ್ಟ್ ರಾಹುಲ್ ಬಿರ್ವಾಸ್ ಮೀ ಫ್ರಮ್ ಕೋಲ್ಕತ್ತಾ ಯಶೋದಾಕನ್ ಊರು ಅಲ್ಪ ಇನ್ನ ಎನ್ನ ಊರು ಉಡುಪಿ ಪಂಡ ಬೈಲೂರು ಬರ್ಪು ನೆಕ್ಸ್ಟ್ ಶ್ರೀರು ಪನ್ಪುನಾರು ಹಾಯ್ ಪಂತೇರು ಹಲೋ ನಯನ ಪನ್ಪುನಾರು ಹಲೋ ಕ್ಯೂಟ್ ಪಂತೇರು ಥ್ಯಾಂಕ್ ಯು ರಾಹುಲ್ ಬಿರ್ವಾಸ್ ಮೀ ಫ್ರಮ್ ಕೋಲ್ಕತ್ತಾ ಓಕೆ ನೆಕ್ಸ್ಟ್ ಸ್ವರ್ಣಲತಾ ಹಾಯ್ ಪಂತೇರು ಹಲೋ ದೀಕ್ಷಾ ಧೀರಜ್ ಹಲೋ ಸಿಸ್ ಪಂತೇರು ಹಾಯ್ ಆಂಡ್ ಮೆಸೇಜ್ ಮಾಡ್ತಾನೆ ಬಿರಿ ಮೆಸೇಜ್ ಬೊಕ್ಕ ಇಜ್ಜಿಯಲ್ಲ ಓಡಿಪೋಯಿರುತ್ತೆ ಟಾಪಿಕ್ ಇನ್ನೇನೆ ಶಿರ್ಲಲ್ದಾರು ಓಡಿಪೋಯಿರುತ್ತೆ ವಸಂತಿ ಹಾಯ್ ಸಿಸ್ ಪಂತೇರ್ ಹಲೋ ಹೆಂಗೆ ಏರ್ ಬಂತು ನಾವು ಲಾಗ್ ಮಲ್ಪನಾಗ ಲೈವ್ ಮಲ್ಪನಾಗ ಬರೋ ನೀರು ಬರ್ಪನ ಮಸ್ತ್ ಕಮ್ಮಿ ಆಯ್ತು ನಮ್ಮ ತಲೆ ನೀರು ಬತ್ತೊಂದೆ ಬಂದೆ ಇನ್ನೂ ಸ್ಟಿಕ್ಕರ್ ಕಡೆ ಬಿಡ್ತಾರೆ ಸ್ವರ್ಣಲತಾ ಏನದೇ ಕೊಕ್ಕರ ಅರ್ಪುಂಡ ಛಾಯಾ ನಾಯ್ಕ್ ಹಾಯ್ ಪಂತೇರ್ ಹಲೋ ನೈನಿಕಾ ಪಾಟೀಲ್ ಹಲೋ ಪಂತೇರ್ ಹಾಯ್
ವಸಂತಿಯಲ್ ಚಾಂಡೆ ಚಾಂಡು ಇದ್ನಾಂಡ ಒಂಥರ ಮಸ್ತ್ ವೈಟ್ ಹತ್ಲೆ ಕಡೆ ಉಜ್ವತ. ನೆಕ್ಸ್ಟ್ ಪ್ರಸನ್ನ ಕೋಟನ್ ಜಿ ಪಂತೇರು. ಉಮಾಶ್ರೀ ಹಾಯ್ ಪಂತೇರು, ಹಲೋ. ನೆಕ್ಸ್ಟ್ ವಾಟ್ ಆರ್ ಯು ಡೂಯಿಂಗ್? ಐ ಆಮ್ ಜಸ್ಟ್ ಸಿಟ್ಟಿಂಗ್. ಛಾಯಾ ನಾಯ್ಕ್ ಹಾಯ್ ಪಂತೇರು, ಹಲೋ. ಆಶಿತದು ಆಶಿತಕ್ಕೆ ಹಾಯ್ ಪಂತೇರು, ಹಲೋ. ಛಾಯಾ ನಾಯ್ಕ್ ಹಾಯ್ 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 ಹಾಯ್. ಸುದ್ದಿಜ್ಜ ಪೇರ್ನ ವರ ಪೂರ ಹಾಯ್ ಪನ್ಪರ್ ಬೊಕ ಸುದ್ದಿಜ್ಜ ದುವಾ ಭಾಷೆ ಮರೆ ಟಿಫಿನ್ ತಿನ್ನುವ ಮಾರಿ ಪಂಡ ಅಯ್ಯೋ. ಸ್ವರ್ಣಲತ ಚಾಂಡೆ ಚಾಂಡ್ ತಿಂಡಿ ಬಿರಿಯಾನಿ. ಮಾರ್ಲೆಲ್ಲ ಕಾಣ್ತೀರಿ ಹಿಂದಿ ತಗೊಳ್ ಪುರ ಮೆಸೇಜ್ ಪುರ ಬಾಯಿ ಬತ್ಲಕ ಮಸ್ತ್. ನೆಕ್ಸ್ಟ್ ಒಡೆ ಪೊಯ್ಯಿರು ಎನ್ನ ತುಳು ತಗೊಳ್ ಪುರ ಸೂಪರ್ ವಿಡಿಯೋ, ಥ್ಯಾಂಕ್ ಯು. ಒಡೆ ಪೋಯರಪ್ಪ ಲೈವ್ ಎಂಡ್ ಮಲ್ಪುನ ನಾನೇ ಸುದ್ದಿ ಇಜ್ಜೇರ್ನಲ್ಲ. ಖಾಲಿ ಹಿಂದಿ ದಕ್ಕುಲಿ ಒಟ್ಟು ರಾಶಿ ಮೆಸೇಜ್ ಮಂತೊಂದುಲ್ಲೇರು. ಕಾಮತ್ತರೆ ನಮಸ್ಕಾರ ನಮಸ್ಕಾರ. ಲೈಕ್ ಕೊರಿಯ, ಥ್ಯಾಂಕ್ ಯು ಸೋ ಮಚ್. ಈ ಪತ್ತಿ ಕೂಡಲೇ ಒಂದು ಲೈಕ್ ಕೊರ್ಪಾರೆ ಖುಷಿ ಆಪುಂಡು. ಪೂಜಾ ಆಚಾರ್ಯ ಹಾಯ್ ಪಂತೇರ್, ಹಲೋ. ಬೊಕ್ಕ ಏರ್ಲ ಯಾನ್ ಪಣಂದೆ ಏರ್ಲ ಲೈಕ್ ಕೊರ್ಪುಜೇರಿ ಇಂಕ ಅವಂತೂ ಖಂಡಿತ ಗೊತ್ತುಂಟು. ದಾದ ಸ್ಪೆಷಲ್ ಕೋಡೆ ಬರ್ತಡೆ ಇತ್ತು ನನ್ನ ಮೈತಿದ್ದೀನಿ ಅಂಚೆ ಬಿರಿಯಾನಿ ಜಾಸ್ತಿ ಮಂತ್ ಇತ್ತಂಡ ಅವೇ ಉಂಡು ಬಿರಿಯಾನಿ ಪೂರ ಜನ ಅವೇ ತಿಂತೆ ಬಂಡೆರ ಅಂಚೆ ಅವೇ ಬಂತು. ಲೈಫ್ ಈಸ್ ಫುಲ್ ಆಫ್ ಡಿಫಿಕಲ್ಟ್ಸ್, ಗಿವ್ ಮೀ ಸಮ್ ಮೋಟಿವೇಶನ್ ಅಬೌಟ್ ಇಟ್ ಸಿಸ್. ಓಕೆ, ಈಗ ಇತ್ತೆ ಕೊರೋಡಾನು ಇತ್ತೇನು ಅಂದ್ಕೊಡ್ತೀನಿ. ಲಾಕ್ಸ್ ಇಟ್ಟು ಮೀನು ಕೊರ್ಪಾವ ಲೈಫ್ ಮಸ್ತ್ ಡಿಫಿಕಲ್ಟ್ ಉಂಡು ದಾದಲ್ಪ ಐನ್ ಫೇಸ್ ಮಾಡ್ಕೊಡಾತಿ ಆಯ್ತು. ಅವಾಗ ಏನದಲ್ಪ ಬಟ್ಟೆ ಬರ್ಪುಜಿ ಬ್ಲಾಗ್ಸ್ ಮಲ್ಪನಾಗ ತನ್ನಾತಿಗೆ ಮೋಟಿವೇಟ್ ಬರ್ಪು ಪಂಡ್ರೆ. ಲೈಫ್ ಬಂಗ ಮಾತೆರೆಗ್ಲ ಬಂಗನೆ ಲೈಫ್ ಎರೆಗ್ ಈಸಿ ಉಂಡು ಪಂಡ್ಲೆ ஒரு ಎರೆಗ್ ಒಂಜೆ ಮನೆದ ಲೈಫ್ ಪೂರ ಜನ ಬಂಗ ಬರೋಡೆ. ಇನಿ ಎಡ್ಡೆಡಿಪ್ಪುನ ಎಲ್ಲ ತಿರ್ತು ಬೂರುವೆನಿ, ಇನಿ ತಿರ್ತಿಪ್ಪುನ ಎಲ್ಲ ಮಿತ್ತು ಬರ್ಪೇನಿ ಅಂದತ್ತ. ನಮ್ಮಲ್ಲ ಬರ್ಪ ಮಿತ್ತು ಏತು ವರ್ಷ ಹಾಕೊಂಡ ದೇವರಿಗೆ ಗೊತ್ತು. ನೆಕ್ಸ್ಟ್ ತೆಲುಸಾ ಹಾಯ್ ಅಕ್ಕ ಪಂತೇರ್ ದಿವ್ಯಾ, ಹೆಲೋ. ದೀಕ್ಷಾ ನಾಯ್ಕ್ ಲಾಕ್ಸ್ ಹಾಯ್ ಪಂತೇರ್, ಹಲೋ. ಓಹೋ, ಥ್ಯಾಂಕ್ ಯು ಸೋ ಮಚ್. ಈರೊಂಜಿ ಎನ್ನ ಲೈವ್ ನಿಂಕು ಒಂಜಿ ಖುಷಿ ಮಲ್ತಾರ್. ಛಾಯಾ ನಾಯ್ಕ್ ಹಾಯ್. ಇರಿಗ್ ರ್ಯಾಪಿಡ್ ಫೈರ್ ಕ್ವಶನ್, ಬೀಚ್ ಆರ್ ಮೌಂಟೇನ್? ಬೀಚ್ ಯಾವ್ ನೀರು ಪೋಡಿ ಅಪ್ಪು ನಾಂಡಲ ಬೀಚ್ ಯಾವ್ ಮೌಂಟೇನ್ ಅಪ್ಪು ಜತ ಪೋರೆ. ಇಂಡಿಯನ್ ಆರ್ ಅಬ್ರಾಡ್? ಇಂಡಿಯಾ. ತುಳು ಮೂವಿ ಆರ್ ಬಾಲಿವುಡ್ ಮೂವಿ? ತುಳು ಮೂವಿ. ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ಲೈವನ್ನು ಎಂಟರ್ಟೈನ್ಮೆಂಟ್ ಮಂತೊಂದುಲ್ಲಾರ. ನೆಕ್ಸ್ಟ್ ಲೈಕ್ ಓಕೆ. ನೆಕ್ಸ್ಟ್ ಉಮಾಶ್ರೀ ಬಾಯ್ ಅಕ್ಕ ಪಂತೇರು ದಾನೆ ಇಟ್ಟು ಬೇಗ ಬೋರಂಡೇರೀಗ. ಸೊ ಓಕೆ ಬಾಯ್, ಥ್ಯಾಂಕ್ ಯು ಲೈವ್ ಬತ್ತಿನಾಯ್ಕ. ತಮಿಳು ತೆರಿಯುಮಾ?
ನೆಕ್ಸ್ಟ್ ಚಾಂಡ್ ಅಕ್ಕ ಕಿಂದರ್ ಚಾಂಡ್ ದಿವ್ಯಾ ಹಿರ್ನಂಡೆ ಏರ್ದೆ ಸ್ಟಾರ್ಟಿಂಗ್ ಮಂದಿ ಬರ್ಪೇರು ಪೂರಲ್ಲ ಬಕೈಜ್ಜೇರ್ಲ ದಾದ ತಿಂದರು ಬಿರಿಯಾನಿ ಇರಿಗ್ ದಾದೆ ತಿಂಡಿ ಎಂಗೆ ಬಿರಿಯಾನಿ ತಿಂಡಿ ಇದಲ್ಲ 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 ಲೈವ್ ತೂಕ ಇದ್ದಲ್ಲ. ನೆಕ್ಸ್ಟ್ ಟೀ ಶರ್ಟ್ ಸೂಪರ್ ಥ್ಯಾಂಕ್ ಯು. ವೈಟ್ ಬಾಲ್ ಇತ್ತಂಡು ಅಂದ ಅಂಚ ಪಂಡ ಪುಂಡಿಯ ಡಿಫ್ರೆಂಟ್ ತಿಂಡಿದ ಪುದರ್ ಅಂದ ಪುಂಡಿ ಓಕೆ ಈರ್ ಬಟ್ ಪಂಡ ಎಂಚ ಬಟ್ ಇರ್ ಕೊಂಕಣಿ ಬಟ್ಟ ಎಂಚ ಬಟ್ಟ ಗೊತ್ತಾಯ್ತು ಸಾರಿ ಅತ್ತು ನಂಡಲ ಸಾರಿ. ಹಾಯ್ ಅಕ್ಕ ಈರು ಓಫ್ ಫೀಲ್ಡ್ಗೆ ಗ್ರ್ಯಾಜುಯೇಷನ್ ಮಂದರು ನಾನು BA ಜರ್ನಲಿಸಮ್ ಮಲ್ತೀನಿ. ಹಾಯ್ ವನಸಂಡ ವನಸೀತ್ ಬೇಗ ಇನ್ನು ವನಸಿಚ್ಚಿ ಶಿವಳ್ಳಿ ಬಟ್ ಪಂಡ ಬಟ್ ತುಳು ಬಟ್ ಓಕೆ ಮೆಲ್ಲದೆ ಶಿವಳ್ಳಿ ಅವು ಮಾರೆ ಏನು ಅವು ಪುರ ಮತ್ತೆ ಕೇಂದ್ರನೇ ಇಜ್ಜಿ ಶಿವಳ್ಳಿ ಅವು ಮತ್ತೆ ಓಂಡೂರು ಯಾವ ಊರು ನಾವು ಬೈಲೂರು ಉಡುಪಿ ಬೈಲೂರು. ಸಂಡೆ ಯಾನು ಮೊಬೈಲ್ಡು ಹಾಂ ಇಜ್ಜಿ ಆರು ಮಮ್ಮಿ ಇದೆ ಬೇಲೆ ಹೊತ್ತೀರು ಚಾಂಡ್ ಅಟಿಲಾತೀಸಿ ನಾನು ಚಾಂಡ್ ಮಲ್ಪೊಡೆ ನಂತೂ ಕಾಂಡೆ ದಾದ ಕೋಡೆದ ಬಿರಿಯಾನಿ ಇತ್ತು ನವ್ವೆ ಕೋಡೆದ ಬಿರಿಯಾನಿ ಇದೇಗೇನಾ ಅಪ್ಪು ಉಲ್ಲೇನ ಇಲ್ಲಡ ಅಪ್ಪು ಉಲ್ಲೇನಾ దాని బొబ్బేనికేను జిజ్జిండ అందే అవే రడిజంత బొబ్బెకేండత కాండే బొబ్బెకేండి ఇజ్జిండ కాండేని ಅವೇ ನೆಕ್ಸ್ಟ್ ಆವಾವಿ ಶಿವಳ್ಳಿ ಯಾವ ಊರಿಗೆ ಏನ ಸಂಡೆದಾದ ಸ್ಪೆಷಲ್ ಮಂದರ ಸಂಡೆ ನಾನು ತೋಳಿ ನಾನು ಸ್ಪೆಷಲ್ ಇರ್ಲಿ ಜೇರಿಗೆ ಸ್ಪೆಷಲ್ ಮಂತ್ ಬರಲಿ ನಮ್ಮ ಬೇಲೆ ಬೋತೇವೆ ನಮ್ಮ ಮೈತೈದಿತ್ತು ಮದ್ಮೆ ಹೋಗ್ಬೋದು ಮೇರು ಇದೇ ಫ್ರೆಂಡ್ ಔಟ್ ಬೋತೇರು ಯಾರಿಗೋಸ್ಕರ ಸ್ಪೆಷಲ್ ಮನ್ಪುನ. ನೆಕ್ಸ್ಟ್ ಹಾಯ್ ಉಮೇಶ್ ಪಂಪನ ಹಾಯ್ ಪಂತೇರು ಪವಿತ್ರ ಹಾಯ್ ಸಿಸ್ ಎಂಚೋಲ್ಲಾರು ಯಾನ್ ಹುಷಾರುಲ್ಲ ಇರು ಎಂಚೋಲ್ಲಾರು ತೃಪ್ತಿ ಕಾಮತ್ ಪಂಡುದು ಎನ್ನ ಫ್ರೆಂಡ್ ಇತ್ತೇರು ಬೈಲೂರು ದಾರ್ ಇತ್ತೇರು ಓಕೆ ಅಂದ ಇಂಕ ಬೈಲೂರು ದಾರ್ ಪ್ರಿಯರ್ಲ ಗುರ್ತಿಜ್ಜೇರು ಕಲ್ಲಡಾಂಡ ಒಂತಾಂಡಲ್ಲ ಗುರ್ತುಂಡು ಬಟ್ ಬೈಲೂರು ಎಲ್ಲ ಗೊತ್ತಿಜ್ಜೇರು ಏನು ಮ್ಯಾರೇಜ್ ಆಯ್ನು ಬತ್ತನತ ಏನು ಏರ್ನಲ್ಲ ಟಚ್ ಹಿಡಿಜಿ ಮುಲ್ಪ ಆತು ಗೊತ್ತಿಚ್ಚು ಮುಲ್ಪದಾಗಲ ಒಂದು ಯಾರ ಒಂದು ಪೂರ ಗುರ್ತುಂಡು ನೇಬರ್ಸ್ ಪೂರ ಆತೆ ಪೊಕ್ಕ ಎಲ್ಲ ಗೊತ್ತಿಚ್ಚ ಬೈಲೂರ್ದಾರ ಆತು ದೂರ ಪೂರ ಗೊತ್ತಿಚ್ಚು. ನೆಕ್ಸ್ಟ್ ಪುನೀತ್ ಜಿ ಅನ್ ಹಾಯ್ ಪಂತೇರು ಹಲೋ ಸುರೇಶ್ ಸುವರ್ಣ ಹಾಯ್ ಪಂತೇರು ಹಲೋ ಸ್ವಾತಿ ಕೋಟೆನ್ ಹಾಯ್ ಎಂಚೋಲ್ಲಾರು ಯಾನ್ ಹುಷಾರಿಲ್ಲ GK ಬಟ್ ಪಂಪನಾರು ಓ ಅಂಚ ಬಂತಾರೆ ಎಸ್ ಅಂಚನ ಪುನೀತ್ ಜಿ ಅನ್ ಎಂಚೋಲ್ಲಾರು ಯಾನ್ ಹುಷಾರಿಲ್ಲ ಇರು ಎಂಚೋಲ್ಲಾರು. ನೆಕ್ಸ್ಟ್ ಮಾವಿನ್ ಗೋನಿ ಹಾಯ್ ಪಂತೇರು ಹಲೋ. ನೆಕ್ಸ್ಟ್ ಅಭಿಲಾಷ್ ಇಂಕ ಅರ್ಥ ಆಪ್ಜಿ ಮಾರೆ ಆ ಭಾಷೆ ನಮ್ಮದು ಅಕ್ಕ ಇರ್ನ ಊರ್ದ ಬಗ್ಗೆ ರಡ್ಡು ಪಾತೆರ ಪನ್ಲೆ ಆತ ಊರ್ದ ಬಗ್ಗೆ ಬೈಲೂರ್ದನ ಎಂಗಲ್ಲ ಊರ್ದನ. ನೆಕ್ಸ್ಟ್ ನಮಿತಾ ಶೆಟ್ಟಿ ಹೆಲೋ ಸಿಸ್ ಚಾಂಡ್
ಇನ್ನಂಡೆ ರಮ್ಯಾ ಮ್ಯಾಂಗ್ಳೂರ್ ಹಾಯ್ ಸಿಸ್ ಹಾಯ್ ಬಂತೀರಿ ಹಲೋ. ನೆಕ್ಸ್ಟ್ ಉಮೇಶ್ ಕಾಫಿ ಆಯಿತಾ ಮೇಡಮ್? ಆಯಿತು, ನಿಮ್ದಾಯ್ತಾ? ಹಾಯ್ ಇನ್ನ ನಾಯಿ ಉಂಡು ಇನ್ನು ನಾಯಿ ಆಯ್ತು ಜೋಕುಲು ಅಲ್ಲೇಂ ಕಟ್ಟುಪಾಡ್ನ ಅಲ್ಲೇಂ ಬುಡ್ನ ಆಲ್ ಪೋಂಡ ಮಾತ್ರ ಮೋಲ್ಪಿದೆ ನಿಜನ ಮೂಲೆ ಬುರುಂಬುಡು. ನೆಕ್ಸ್ಟ್ ಬೈಂದೂರದ ಬಗ್ಗೆ ಬೈಂದೂರು ಹತ್ತ. ನೆಕ್ಸ್ಟ್ ಬೈಲೂರದ ಬಗ್ಗೆ ಏನ ಬನ್ನಿ ನಾನು ಇತ್ತಾತೆ ಏನು ಬೈದಿ ಮದ್ದು ಬೈಲೂರದ ಬಗ್ಗೆ ಹಿಂಗೆ ಆತ ಗೊತ್ತಿಚ್ಚಿ ಬಟ್ ಏನ ಬನ್ನಿ ಮೂಲಂಜು ಒಂಜಿ ಲೆಕ್ಕಡವರ ಫೇಮಸ್ ಆಗಿತ್ತಂಡ ಪರಶುರಾಮ ಥೀಮ್ ಪಾರ್ಕ್ ಒಂದೇಟು ಆತ ಬೇಗ ಅವು ಅಂಚನೆ ಪೋಂಡು ಎಂಚ ಫೇಮಸ್ ಬತ್ತನ ಅಂಚನೆ ಪೋಂಡವು ಬಕೇನಂತ. ಬೈಲೂರುಡು ತುಳುತ್ತ ಪ್ರಸನ್ನ ಶೆಟ್ಟಿ ಪನ್ಪುನಾರು ಉಳ್ಳೇರತ ತುಳುತ್ತ ಕಾಮಿಡಿ ಆ್ಯಕ್ಟರ್ ಆರ್ನ ಊರುಂದೆ ಬೈಲೂರು. ಸೊ ನನ್ನದಲ್ಲ ಹೆಂಗೆ ಆತೆ ಗೊತ್ತಿತ್ತು ಬೈಲೂರದ ಬಗ್ಗೆ ಆತ ಗೊತ್ತಿಚ್ಚಿ. ನೆಕ್ಸ್ಟ್ ಜೋಕ್ಲೇನೊಂತೆ ತೋರ ಮಲ್ಪಲೆ ಈನ ತೋರ ಅನ್ಪೋನ ಈಗ ತಿನ್ಪುಜ ಬಂಜಿ ತಿನ್ಪ ಅಂಚಂದತ್ತು ಅಂಡಕ್ಲಿಗೆ ಏನಂದ ಅಗ್ಲಿ ಪಾಡ್ನೇ ಅವು ಚೀನ ಪಾಡ್ನು ನಮ್ಮ ಇಟ್ಟಿಟ್ಟು ಕೋರಿ ಪಾಡ ಆಪುನ ಕಂತು ಪೂರ ಅಕ್ಲಿಗೆ ಕೊರೋಡವು 2 kg ಬೀರ ತೋರ ಆಪುಜವು ಆತಿ ಇತ್ತೆ ಮಲ್ನ ಇತ್ತೆ ಬನ್ನಿನ ಮೂಲ ಇತ್ತೆ ಕೂಡ ಇತ್ತೆ ಮಲೆ ಬಯಕೆ ಅನ್ಪುಂಡು ಕಿನ್ನಿದಿಂದ ಒಡೆ ಪಾಡ್ನೊಂದು ಗೊತ್ತಾಗ್ಸಿ ನನಗೆ ಮೋಲ್ಲ ಉಳ್ಳೊಳ್ಳು ರೂಬಿ ಮೋಲ್ ಕಿನ್ನಿ ಪಾಡ್ರೆ ಸ್ಟಾರ್ಟ್ ಅಂಡ ರಡ್ಡವೆಲ್ಲ ಕೊಂತ ಓಲ್ ಪಾಡ್ನಂದು ಗೊತ್ತಿತ್ತು ಭಾರಿ ಬಂಗಾತ್ನು. ಹಾಯ್ ಸಿಸ್ಟರ್ ಪಂತೀರ್ ಭವ್ಯ ಹಲೋ. ನೆಕ್ಸ್ಟ್ ಉಮೇಶ್ ಪನ್ಪನಾರ್ ಹಾ ಪಂತೀರ್ ಈನಿಗೆ ಪಂಡರ್ ಗೊತ್ತಾಯ್ತು. ಬೊಕ್ಕ ಲಿಟ್ಲು ಅವಿನ ಲಿಟ್ಲಿ ಎಸ್ ಹಾಯ್ ಅಕ್ಕ ಪಂತೀರ್ ಹಲೋ. ಎಂಚ ಉಂಡು ಲೈಫ್ ಜಾಬ್ ಅಂಡೆ ಜಾಬ್ದ ಬಗ್ಗೆ ಪನ್ಪೆನಿಕ್ಲಿ ವ್ಲಾಗ್ ಒಂಜಿ ಜಾಬ್ ಸೂಪರ್ ಉಂಡು ಬೊಕೊಂಜಿ ಜಾಬ್ ದಾಂಡೆ ಬರ ಪನ್ಪೆ. ನೆಕ್ಸ್ಟ್ ಭವ್ಯ ಬಿ ಚಾಂಡ್ ದಾದ ಸ್ಪೆಷಲ್ ಚಾಂಡ್ ಎನ್ನ ಸ್ಪೆಷಲ್ ದಾದ ಬಿರಿಯಾನಿ ದೀಕ್ಷಾ ನಾಯಕ್ ವ್ಲಾಗ್ಸ್ ಹಾರ್ಟ್ ಕಟ್ಟ ಬಿಡ್ತೀರಿ ಇರೇಗ್ಲ ಹಾರ್ಟ್. ನೆಕ್ಸ್ಟ್ ಹೋ ಅಕ್ಕ ಇನಿ ಫ್ರೀ ಆಯರಾ ಫ್ರೀ ಯಾನು ಇಂಚಿನ ಯಾನು ಓಲ್ ಬಿಸಿ ಇಲ್ಲದಿಲ್ಲ ನಿಗಲೇ ವ್ಲಾಗ್ಸ್ ಅಪ್ಲೋಡ್ ಮಲ್ತೊಂದು ಪೋಂದಿಲ್ಲ ಓಲ್ಯಾಂಡಲ್ಲ ಅಪ್ಲೋಡ್ ಮಲ್ತಿಜಂದು ಉಂಡ ಒಂಜಿ ದಿನ ಮುರಣಿಗೆ ಗ್ಯಾಪ್ ಕೊರ್ದಿತ್ತ ಲಾಗ್ ಪಾಡ್ರೆಗೆ ಈನಿಕ್ ನಿಗಲ್ ವ್ಯೂಸ್ ಮಲ್ತೊಂದಿಚ್ಚಾರ ಎಂಕ್ಲ ಬೋರ್ ಅಂಡ ಕ್ಯಾಂಪಾಡ್ರೆ ಪೋಯ್ತು. ನಿಕ್ಲಿಗೆ ತುಳುನಾಡದ ಇತ್ತದು ನಿಕ್ಲಿಗೆ ಯಕ್ಷಗಾನನೇ ಇಷ್ಟ ಆಯ್ಜಿಂಡ ಎಂಚ ನಿಗಲ್ನ ಕತೆ ಅವೇ ಬೇಜಾರಾಯಿನ ಯಕ್ಷಗಾನದ ಲಾಗೆಲ್ಲ ತುಯ್ಜಾರು ನಿಕ್ಲಿ ಇಂಟ್ರೆಸ್ಟ್ ಇಜ್ಜ ಯಕ್ಷಗಾನಂಜಿ ತುಳುನಾಡದ ಇತ್ತದು ನಿಕುಲ್ ತುಯ್ಜನ ಏರ್ ತೂಪೇರು ಬಂದ್ಲೆ. ಓ ಅಕ್ಕ ಇನಿ ಯಾರ ಅಂಡತ ಹಾಯ್ ಸೀಸ್ ಎಂಚೊಲ್ಲಾರು ದೀಪ ಪನ್ಪುನರ್ ಕೇಂದಿರು ಯಾನು ಹುಷಾರುಲ್ಲ ಇರು ಎಂಚೊಲ್ಲಾರು. ಮಚಿಲಿಯಸ್ ಆಫ್ ಕುಡ್ಲ ನಾಯ್ದ ಕಿನ್ನಿ ಮಾರುವಾರ ಬೋಡ ಇರೀಗ ಕಿನ್ನಿ ದೀತಿದ್ದು ನಾನು ಕಿನ್ನಿ ದೀವುಡು. ಹಾಯ್ ಅಕ್ಕ ಎಂಚೊಲ್ಲಾರ ಯಾನು ಹುಷಾರ್ಲ ಎಂಚೊಲ್ಲಾರು ಜೈರಾಮ್ ಪನ್ಪುನಾರ್ ಅಣ್ಣನ ಎಂಕ್ ಮಲ್ಲಾರ ಕಿನ್ನಿಯರ ಗೊತ್ತಿದ್ದು. ಗಾಡ್ ಬ್ಲೆಸ್ ಯು ಶ್ರೀ ಮಹಾವಿಷ್ಣು ಥ್ಯಾಂಕ್ ಯು ಸೋ ಮಚ್ ಸಿಸ್ ಕೋಡೆ ಎನ್ನ ಬರ್ಡೇ ಸಿಸ್ ಇನ್ನ ಮೈತೆ ದಿನಲ ಬರ್ಡೇ ಅತೆ ಸಿಸ್ ಎಸ್ ಅಲ್ಲಲ್ಲ ಬರ್ಡೇ ಇನ್ನಲ್ಲ ಬರ್ತಡೆ ಹ್ಯಾಪಿ ಬರ್ಡೇ ಇರೇಗ. ನೆಕ್ಸ್ಟ್ ಅಕ್ಕ ಇನ್ನ ಲೈವ್ ಚೂರು ಎಂಟರ್ಟೈನ್ಮೆಂಟ್ ಬೋರ್ಡ್ ಅಪ್ಪಾಗ ಖುಷಿ ಆಪುಂಡು ಇನ್ನ ಸಬ್ಸ್ಕ್ರೈಬರ್ಸ್ ಡಪನ್ಲೆ ಎಡೆಡ್ಡೆ ಕ್ವಶನ್ ಕೇನ್ರೆ ಕ್ವೆಶನ್ ಎಂಕ್ ಮತ್ತು ಏರ್ ಕೇನ್ ಬೇರು ಪನ್ಲೆ ಎಂಕ್ ಏರ್ಲ ಕೇನು ಜೇರು ಈರೊಂಜಿ ರ್ಯಾಪಿಡ್ ಕ್ವಶನ್ ಕೇಂಡ ರೇಕಾಡು ಖುಷಿ ಆಪುಂಡು ಎಂಕ್ ಅಂಚೆ ಪೂರ ಕೇಂಡ ಎಂಕ್ಲ ಒಂಜಿ ಲೈವ್ ಎಂಟರ್ಟೈನ್ಮೆಂಟ್ ಆಪುಂಡು ಏನು ಅನ್ಪುಂಡು ಯಾನ್ ಸಬ್ಸ್ಕ್ರೈಬರ್ಸ್ ಬೊಕ್ಕ ಪಂಡ ದಾದಂಡಲ ಉಂಡಾತ ಬೊಕ್ಕ ಪೀರ ಎಂಕೆ ಬೂರ್ವೇರು ಪೂರ ಸಬ್ಸ್ಕ್ರೈಬರ್ಸ್ ನಾಕುಲು ಈ ಸಬ್ಸ್ಕ್ರೈಬರ್ಸ್ ನಗಲೆ ದೂರುವಾರು ಅಂಚ ಇಂಚ ಪಂಡ ಐಕೆ ನೀನಾಲ ಪನ್ಪುನ ನೆಜ್ಜಿದ್ದು ಬುಡ್ದು ಪನ್ಪುಂಡು ಬೇತ ಸಬ್ಸ್ಕ್ರೈಬರ್ಸ್ ನಕಲು ಏತೆಂಟು ಕುಸಿಟಿ ಪೂರ ಪಾತೇರ್ವೇರು ಕ್ವಶನ್ ದ ಮಿತ್ ಕ್ವಶನ್ ಎಂಕ್ ದಾದ ಕ್ವಶನ್ಲ ಇಜ್ಜಿ ಹಾಯ್ ಚಾಂಡ ಈತಿ ದಾದ ಅನ್ಪುಂಡು ದಾಲ ಬಂದ ಲೈಕ್ ಕೊರ್ರ ಕೂಡ ಯಾನೇ ಪನ್ನುಡು ಲೈಕ್ ಕೊರ್ಲೇ ಅಂದು ಅಡೆ ಮುಟೆ ಎಲ್ಲ ಲೈಕ್ ಕೊರ್ಪುಜಿ ದಾದ ತೂಕ ಒಂಜೆತ್ತೊಂದೇನೆ ಎರೆಗೆ ಎಲೆಗೆಲ್ಲ ಫೋರ್ಸ್ ಮಲ್ಪುಜಿ ಗೊತ್ತಂಡ ಅವಕ್ಕಲ ಅಂಕಲ್ನ ಇಷ್ಟ.
ಜಾಬ್ ಆಂಡ್ ಪಂಡರತ್ತೆ ಮೊರಣಿ ಲಾಗಡ್ ಸೊ ಅಂಚಕ್ಕೇನು ಎಸ್ ಪನ್ಪೆನ್ ಲಾಗಡ್ ಬೇರೆಗ್ ಏನು ಎಲ್ಲ ಇದು ನಿಕ್ಲಿಗೆ ಮುಚ್ಚು ದೀಪುಜಿ ಏನಂಡಲ್ಲ ನಿಕ್ಲಿಗೆ ಏನು ಶೇರ್ ಮಲ್ಪೆ ಎನ್ನಲ್ಲ ಜಾಬ್ ತಿಕ್ಕಂಡಲ್ಲ ಪನ್ಪೆ ಜಾಬ್ ಈನಂಡಂದ್ಲ ಪನ್ಪೆ ನೆಕ್ಸ್ಟ್ ಪೋಂದುಲ್ಲೆನ ಇಜ್ಜ ಊರೆಲ್ಲ ಪನ್ಪೆ ನಿಕ್ಲೆ ಅವೆಲ್ಲ ನಿಕ್ಲೆ ಮುಚ್ಚುದಿಯಾರಂತ ಏನು ಸಾಧ್ಯ ಇಚ್ಚಿ ಅಂದತ್ತ ನೆಕ್ಸ್ಟ್ ಇರೇಗಿದ್ದ ಟಂಗ್ ಟ್ವಿಸ್ಟರ್ ಚಾಲೆಂಜ್ ಕೊರ್ಪೆ ಓಕೆನಾ ಕೊರ್ಲೆ ನಮ್ಮ ಇನ್ನ ಗಂಡು ಕಲೆ ಯಕ್ಷಗಾನ ಯಾನ್ ತೂತೆ ಏ ಪೊರ್ಲು ಮಲ್ದರ್ ವೀಡಿಯೋ ಶೂಟ್ ಯಾನೇತ್ ಬಂಗಾಡ್ ಮಲ್ಪುನವ್ರು ಕೂತೊಂದು ಇಂಚನೆ ಕೈ ನೀಡದು ವೀಡಿಯೋ ಮಲ್ತೋಂದಿಪ್ಪು ಐಕ್ ಬೆಲೆ ತಿಕ್ಕಂಡು ಬೆಲೆ ತಿಕ್ಕಿಜೇನೆ ಏನಲ್ಪರ ನಮ್ಮ ಗೊತ್ತಾಪುಂಡತು ಅವರ ಇಂಟ್ರೆಸ್ಟ್ ಇಚ್ಚಂದು ಬೊಕ ಎಂಕಲ್ ಹೋಗ್ಲ ವೀಡಿಯೋ ಮಲ್ಪರ ಪೋಪು ಚಂಚಿತ್ನಪರ ಇಟ್ ಈಸ್ ಮೈ ಬರ್ಡೇ ಟುಡೇ ಅಕ್ಕ ಈ ಶೋ ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ಇನ್ನು ಪುದರ್ ಕುತ್ತುಚಿ ಇನ್ನು SA ಕ್ರಿಯೇಷನ್ ಅಂತ ಪಾಡ್ದಾರೆ ಎನ್ನ ಊರು ಬೈಲೂರು ಇನಿ ಲೈವ್ ಪಂದು ಗೊತ್ತೇ ಇಜ್ಜಿ ಜಸ್ಟ್ ಯೂಟ್ಯೂಬ್ ಬೆತ್ತೆ ಅಗಲೇನ ತೂಂದು ತಿರ್ತು ಬರ್ನಾಕ ಇನ್ನ ಲೈವ್ ತಿಕ್ಕಂಡು ಅಂದೆ ಯಾನು 10:30 ಲೈವ್ ಪೋಸ್ಟ್ ಪಾಡ್ದಿತ್ತೆ ಹೌದಾದ ಅನ್ಪಂಡ ಪೋಸ್ಟ್ ಅಪ್ಲೋಡ್ ಆತಿಚ್ಚಿ ಯಾನ್ ಲಾಯ್ಕ್ ಮಂತ್ ರೆಡಿ ಅದು ಮಾಡ್ಬೋದು ಕೂತೊಂದೆ ಬೊಕ್ಕ ತುಪ್ಪೆ ಪೋಸ್ಟ್ ಅಪ್ಲೋಡ್ ಆತಿಚ್ಚಿ ಬೊಕ್ಕ 10:45 ಕೂಡ ಏನು ಅಪ್ಲೋಡ್ ಮಂದಿ ಕೂಡಲೇ ಲೇಟ್ ಆಪುಂಡು ಯಾನ್ ಲೈಕ್ ಕೊರ್ಪೆ ಆತ ಪೊಕ್ಕಡೆ ಪನ್ಪುಂದ ಈಗ ಅಯ್ಯಯ್ಯೋ ಈರ್ ಕೊರ್ಪರಿ ಯಾನ್ ಕೊರನ್ನಕ್ಲೆ ಪನ್ಪುನಾತ್ ಪ್ರಸನ್ನ ಕೋಟ್ಯನ್ ಹಾಯ್ ಹಲೋ ರಮ್ಯಾ ಮ್ಯಾಂಗ್ಳೂರು ಕಟೀಲ್ ಜಾತ್ರೆಗೆ ಬಲೇನಿ ಇನ್ನು ಕಟೀಲ್ ಜಾತ್ರೆನಾ ಏನು ಉಂಟು ಬರ್ತೀನಿ ಇಂಕೆ ಎಲ್ಲ ಫ್ರೆಂಡ್ಸ್ ಇಚ್ಚಿ ಐಟೊಂಜಿ ಬ್ಯಾಡ್ ಲಕ್ ಹಾಯ್ ಅಕ್ಕ ಎಂಚೊಲ್ಲರು ನಾನು ಹುಷಾರ್ಲೆ ಈರೆಂಚೊಲ್ಲರು ರೆಡ್ ಬ್ಲೂ ಅಂತ ನೋಡ ಅವಿನ ರೆಡ್ ಬ್ಲೂ 5 ಟೈಮ್ಸ್ ಬಂದೆ ಪಂಡ ರೆಡ್ ಬ್ಲೂ ಅಂದ ಅಥವಾ ರೆಡ್ ಬ್ಲೂ ಅಂಚಪ್ಪ ನೋಡ ಅತಿ ಎನ್ನ ಪನ್ಪುನದಲ್ಲ ಬೇತೆ ಮಿಸ್ಟೇಕ್ ಆಪಿಸತ್ತ ನನ್ನ ಅಂಚಪುರ ಟ್ವಿಸ್ಟ್ ಕೊರೊಡ್ಸಿ ಡಾಲಿ ಲಾಗರ್ ಈರಿಗ್ ಮೊರಣಿ ಹೆಲ್ಪ್ ಮಲ್ಪರೆ ಪಂದಿತ್ತಿರತ್ತೆ ಈನ ಲಾಗಡ್ ಐಕ್ ಇರೇನಾರು ಆತಿ ಇರೇಗ್ ಥ್ಯಾಂಕ್ಸ್ ಪಂಡೀರ್ ಎಸ್ ತುಯ್ಯರ ಇರ್ಲ ಇನಿ ಲಾಸ್ಟ್ ಬಾಲೆ ನೈಟ್ ಗಮ್ಮತ್ತುಂಡು ಏರ್ ನೋಟ್ ಬರ್ಪು ನಾನು ಅಂದು ಇರ್ ಕೋಡನೆ ಬಂತು ಅಡೆ ಬೊಯ್ದು ಇನಿ ಚಾನಲ್ ಬೈದು ಅವೇ ಬ್ಲೂ ಅತ್ ಏನು ಬ್ಲೂ ಬಕ್ಕ ಈನ ರೆಡ್ ಬ್ಲೂಬ್ ಈ ರಂಚ ಕನ್ಫ್ಯೂಷನ್ ಹಾಪುನಂಡ ಕನ್ನಡ ಟೈಪ್ ಮಂತ್ಪಾಡಿ ಈರ್ನ ಫ್ಯಾಮಿಲಿ ಬಲೆ ಈವ್ನಿಂಗ್ ಎಂಕೊಲ್ ಬರ್ಪ ಅವೇ ಖಂಡಿತ ಬರ್ಪ ಅಂದು ಪಂಡ್ರೆ ಸದ್ಯಜ್ಜಿ ಟ್ರೈ ಮಾಡ್ಪ ರಶತೈನಿ ನಂಗೆ ಇಷ್ಟ ಕಟ್ಟಿಲ್ ಅಪ್ಪೆ ನಡೆ ಬರ್ಕೊಂಡು ಪಂಡಿ ಏತ್ ಸರಿ ಬತ್ತನಲ್ಲ ಬೋರ್ ಒಂಚ ಅಪ್ಪುಜಿ ಮಾರಿ ಕಟ್ಟಿಲ್ ಬತ್ತಿ ಬೊಕ್ಕ ಏನದ ನೆಮ್ಮದಿ ಕಟೀಲ್ಗೆ ದೇವಸ್ಥಾನ ಬತ್ತಿ ಬೊಕ್ಕ ಹೆಂಗೋ ಇನ್ನೊಂದು ಮದ್ಮೆಯರ ಕಾರಣ ಕಟೀಲ್ ಅಪ್ಪೆನೆ ತಂಚದು ಬಲ್ಬಾ ಓಕೆ ಇತ್ತ ಕರೆಕ್ಟ್ ಅಂಚ ಬಲ್ಬ ಕರೆಕ್ಟ್ ರೆಡ್ ಬಲ್ಬ್ ನೋಡ ಯಾವರೆ ರೆಡ್ ಬಲ್ಬ್ ಬ್ಲೂ ಅಂತ ನೋಡ ಕರೆಕ್ಟಾ ರೆಡ್ ಬಲ್ಬ್ ಬ್ಲೂ ಅಚ್ಚನಾ ನಿಜ ನಾನು ಫಸ್ಟ್ ಟೈಮ್ ಕೇನು ಕನ್ನಡ ಅಂಡ ಇತ್ತೆ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಅಂಚಪುರ ಕೇಂದೆ ಗೊತ್ತಾಂಡ ನಾನು ಒಂದು ಫಸ್ಟ್ ಟೈಮ್ ಕೇನ ಪ್ರಜ್ವಲ್ ಮಂಗಲಾದೇವಿ ಹಲೋ ಪಂತಿರ ಹಾಯ್
ಬೊಕ್ಕಂಜೀರ ಹಾಯ್ ಪಂತೀರ್ ಹಲೋ. ರೆಡ್ ಬಲ್ಬ್ ಬ್ಲೂ ಬಲ್ಬ್ ಆತೇನಾ? ಸೊ ಅಂಚ ಬನ್ಲಿ ಬಂಡರು. ಓಕೆ ಯಾನ್ ಅರ್ಥ ಬಂತು ತಪ್ಪನ್ ಏತ್ 5 ಟೈಮ್ಸ್ ಪೋನೋಡ. ಹಾಂ, ರೆಡ್ ಬಲ್ಬ್ ಬ್ಲೂ ಬಲ್ಬ್, ರೆಡ್ ಬಲ್ಬ್ ಬ್ಲೂ ಬಲ್ಬ್, ರೆಡ್ ಬಲ್ಬ್ ಬ್ಲೂ ಬಲ್ಬ್, ರೆಡ್ ಬಲ್ಬ್ ಬ್ಲೂ ಬಲ್ಬ್, ರೆಡ್ ಬಲ್ಬ್ ಬ್ಲೂ ಬಲ್ಬ್. ಆಡತಾ ನಾನಕೊರ್ಲೆ. ಪ್ರತೀಕ್ಷಾ ಪೂಜಾರಿ ಹಲೋ ಪಂತೀರ್ ಹಾಯ್. ಪ್ರಿಯಾ ಪ್ರತೀಕ್ಷಾ ಪೂಜಾರಿ ನನ್ನ ಫ್ರೆಂಡಾ. ನೆಕ್ಸ್ಟ್ ಪ್ರಿಯಾ ಹಾಯ್ ಪಂತೀರ್ ಹಲೋ. ಸ್ವಾತಿ ಪೂಜಾರಿ ಹಾಯ್ ಸಿಸ್ ಪಂತೀರ್ ಹಲೋ. ನೆಕ್ಸ್ಟ್ ಚೈನೀಸ್ ಲ್ಯಾಂಗ್ವೇಜ್ ಐ ಡೋಂಟ್ ನೋ ಚೈನೀಸ್ ಲ್ಯಾಂಗ್ವೇಜ್. ನೆಕ್ಸ್ಟ್ ಗೋಪಿ ಪಂಪನರ್ ಹಾಯ್ ಪಂತೀರ್ ಹಲೋ. ಶಿವಾಯಂ ಹಾಯ್ ಅಕ್ಕ ಪಂತೀರ್ ಹಲೋ. ರಮ್ಯಾ ಮ್ಯಾಂಗ್ಳೂರ್ ಎಸ್ ನಮ ನಂಬುದನ ನಮನ್ ಕೈ ಬುಡ್ಪುಜೇರು ಎನ್ನ ಇಲ್ಲಿ ಕಟೀಲ್ ಸೋ ಮಚ್ ಸೊ ಅಂಚ ಪನ್ನಿ. ಓಕೆ ಓಕೆ ಒಂದು ಕಟೀಲ್ದ ದ್ವಾರ ಪೊಸತ್ ಮಂದಿರತ ಭಾರಿ ಶೋಕ್ ಆತನೆ, ಮಸ್ತ್ ಖುಷಿ ಅಂಡ್ ಮಸ್ತ್ ಶೋಕ್ ಆತನೆ. ನೆಕ್ಸ್ಟ್ ತೆಲುಗು ಬರಲ್ಲ. ಹೆಲೋ ಕ್ಯಾನ್ ಯು ಲ್ಯಾಂಗ್ವೇಜ್ ತುಳು ಆ್ಯಂಡ್ ಕನ್ನಡ. ಹಾಂ ಖುಷಿ ಅಂಡ್ ಇಂಚನೆ ಕ್ವಶನ್ಸ್ ಇತ್ತಂಡ ಲೈವ್ ನನ್ನಲ್ಲ ಜಾಲಿ ಆಪುಂಡು ಬೊಕ್ಕ ನಮ್ಮ ಫುಲ್ ಲೈವ್ಲ ತೂಪ. ಓಕೆ ನಿಕ್ಕುಲು ಹೆಂಗೆ ಚಾಲೆಂಜ್ ಕೊರುಡಿ ಹೆಂಗೆ ಯಾನ್ ಚಾಲೆಂಜ್ ಕೊರದು ಆಪುಂಡು ಅವು ಮತ್ತು ಆಪುಂಡು ಬೇರೆನ ನಿಗುಲು ಕೊರುಡು ಹೆಂಗೆ ಯಾನ್ ಒಂಜಿ ಟಂಗ್ ಟ್ವಿಸ್ಟ್ ಕೊರೊಡೆ. ಎಸ್ ಪೂರ ಜನ ಕೊರಲೆ ಮಲ್ಪ. ನೆಕ್ಸ್ಟ್ ಕರೆಕ್ಟ್ ಟೈಪ್ ಮಲ್ಪಲೆ ಮಾತ್ರ ಕನ್ಫ್ಯೂಷನ್ ಮಲ್ಪುನು. ಹಾಯ್ ಸಿಸ್ ಚಾಂಡೆ ಚಾಂಡ್ ಜಯಶ್ರೀ ಇರ್ನಾಂಡೆ ಈರೆನ್ನ ಅಕ್ಕ ದಿಪ್ಪು ಸಾರಿ ಜಯಶ್ರೀ ಪನ್ನೀಕ್. ನೆಕ್ಸ್ಟ್ ಹಾಂಡ್ ಪಂಡೇರ್. ಓಕೆ ಓಕೆ ಹವರ್ ಯು ಸಿಸ್ ಐ ಆಮ್ ಫೈನ್. ಇರೆಂಚೊಲ್ಲರ ಆರ್ ಯು ಮ್ಯಾರಿಡ್? ಎಸ್ ಮ್ಯಾರಿಡ್. ತಾಳಿ ಜೊಜನಿಚ. ನೆಕ್ಸ್ಟ್ ಜತಿನ್ ಕೃಷ್ಣ ಹೇ ಪಂತೇರ್ ಹಲೋ. ಫಾಸ್ಟ್ ಪನೋಡೀರ್ ಫಾಸ್ಟ್ ಹೆಂಗೆ ತೂತ್ ಪನೋಡತ್ತ ಫಾಸ್ಟ್ ಪನ್ರ ತುಕ ಟ್ರೈ ಮಲ್ಪೆ ಫಾಸ್ಟ್ ಪನ್ರೆ. ಇರ್ನ ಹಸ್ಬೆಂಡ್ ಪ್ರ್ಯಾಂಕ್ ಮಲ್ಪಲೆ, ಹಸ್ಬೆಂಡಿಗೆ ಪ್ರ್ಯಾಂಕ್ ಮಲ್ಪೋಡ ಇಂಚಿನ ಪ್ರ್ಯಾಂಕ್ ಮಲ್ಪು ಪನ್ಲೆ ಮಲ್ಪುಕ. ಹಸ್ಬೆಂಡ್ ಪ್ರ್ಯಾಂಕ್ ಆಪುಜೇರು ಮಾಮಿಗೆ ಪ್ರ್ಯಾಂಕ್ ಮಲ್ಪೋಡ. ಓಕೆ ಅಕ್ಕ ನಾನು ಒಂಜಿ ಚಾಲೆಂಜ್ ಈರ್ ಹಾಫ್ ಲೆಮನ್ ತಿನ್ನೋಡು ಈರ ಎಕ್ಸ್ಪ್ರೆಷನ್ ಕೊರುಡು. ಅಯ್ಯೋ ಲೆಮನ್ ಇತ್ತಿನ ತೂಪೆ ಲೆಮನ್ ಇತ್ತಿನ ತಿನ್ಪೆ. ಓಕೆನಾ? ನಾನು ಕಾಲೇಜ್ ವಿದ್ಯಾರ್ಥಿನಿಯಾಗಿದ್ದೇನೆ. ನಾನು ನಿನ್ನನ್ನು ಇಷ್ಟಪಡುತ್ತೇನೆ. ಕೆಪ್ಪೆ ದೀವೋಡಂದ ಮೆಸೇಜ್ ತುಲ್ಲೆ ಲೈವ್ ಓದುವೆ ನಿಕ್ಲಿಗೆ ಎಂಚ ಅನ್ಸೊನ್ ಪನ್ಲೆ. ನಾನು ಕಾಲೇಜು ವಿದ್ಯಾರ್ಥಿಯಾಗಿದ್ದೇನೆ. ನಾನು ನಿನ್ನನ್ನು ಇಷ್ಟಪಡುತ್ತೇನೆ. ನಾನು ನಿಮ್ಮೊಂದಿಗೆ ಖಾಸಗಿಯಾಗಿ ಮಾತನಾಡಲು ಬಯಸುತ್ತೇನೆ. ನಿಮ್ಮ ಫೋನ್ ಸಂಖ್ಯೆಯನ್ನು ನಾನು ಹೊಂದಿಸಬಹುದೇ? ಚುಲ್ಲಿ ಮೇರೆಗೊಂದು ಫೋನ್ ಮಾಡ್ತಿದ್ದ ಲೈವ್ ಉಡುಲ್ಲೆ ಪನ. ಹಾಂ ನೆಕ್ಸ್ಟ್ ಗುಡ್ ಮಾರ್ನಿಂಗ್ ಬಂದಿರು. ವೆರಿ ಗುಡ್ ಮಾರ್ನಿಂಗ್. ಐಸ್ ಕ್ರೀಮ್ ಗೋ ಕ್ರೀಮ್ ವಿ ವೆಲ್ಸ್ ಕ್ರೀಮ್ ಯು ಬೋ ಒಂದು ನಿಮಿಷ. ಐಸ್ ಕ್ರೀಮ್ ಯು ಕ್ರೀಮ್ ವಿ ಆಲ್ ಅವಿನ ಕೂಡ ಸ್ಕ್ರೀಮ್ ಫಾರ್ ಐಸ್ ಕ್ರೀಮ್ ಒಂದು ಟಂಗ್ ಟ್ವಿಸ್ಟರಾ. ಓ ದೇವರೇ ಒಂದಾ ಅಪ್ಪುಜಿ ಒಂದು ವರಲ್ಲ ಹೆಂಗೆ ಬನ್ರೆ ಅಪ್ಪುಜಿ. ಐಸ್ ಕ್ರೀಮ್ ಯು ಕ್ರೀಮ್ ವಿ ಆಲ್ ಸ್ಕ್ರೀಮ್ ಫಾರ್ ಐಸ್ ಕ್ರೀಮ್. ಯಬ್ಬಾ ಐಸ್ ಕ್ರೀಮ್ ಯು ಕ್ರೀಮ್ ವಿ ಆಲ್ ಸ್ಕ್ರೀಮ್ ಫಾರ್ ಐಸ್ ಕ್ರೀಮ್. ಐಸ್ ಕ್ರೀಮ್ ಯು ಕ್ರೀಮ್ ವಿ ಆಲ್ ಸ್ಕ್ರೀಮ್ ಫಾರ್ ಐಸ್ ಕ್ರೀಮ್. ಐಸ್ ಕ್ರೀಮ್ ಯು ಕ್ರೀಮ್ ವಿ ಆಲ್ ಸ್ಕ್ರೀಮ್ ಫಾರ್ ಐಸ್ ಕ್ರೀಮ್. ಒಂದು ಬಂಗೋಣ್ಣು ಅಂತೆ. ಓಕೆನಾ? ಐದು ಸರಿ ಪಂಡನ ಈಗ ಓಕೆ ಅಂಡ ಫಾಸ್ಟ್ ಪೋನ್ ಹೊಡಿತಾನತ್ತ. ನೆಕ್ಸ್ಟ್ ಜಸ್ಟ್ ವಾಚಿಂಗ್ ಈ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್. ಮರಲೇರು ಪೂರ ಅಯ್ಯಯ್ಯೋ ಈ ರೀನಿಕ್ ಮರಲೇರು ಬಂತು ಮಾರೆ ಯಾನ್ ಮರಲೇನ ಅಕ್ಲಿಗ ಸಾರಿ ಗೊತ್ತಾಣ ಹಿಂಗೆ ಈರ ಮೆಸೇಜ್ ಓದ್ಯಾತಾ ಅಕ್ಲಿಗೆ ಪನ್ಯಾ. ಓಕೆ ಓಕೆ ಸರಿ. ಗಾಡ್ಸ್ ಆನ್ ಕಂಟ್ರಿ ಕೇರಳ. ಓಕೆ
ಅಂಚಿನಕ್ಲೆಗ್ ರಡ್ ಇನ್ನ ನೆರ್ಲಿ ಇನ್ನ ನೆರ್ಪುನು ಭಾಷೆದ ಅಂತನಾಗ್ಲಿ ಪುರ. ನಿಮಗೆ ಫೋನ್ ನಂಬರ್ ಬೇಕಾ? ನನ್ನ ಹಸ್ಬೆಂಡ್ ಇದು ಕೊಡ್ತೇನೆ, ಅವ್ರ ಹತ್ರ ಮಾತಾಡಿ. ಗೊತ್ತಾಂಡಿ ಒರಿಯೊರಿ ಒಂದೊಂದು ಚಾಲೆಂಜ್ ಕೊರ್ಲೆ ತುಕ. ಟಂಗ್ ಟ್ವಿಸ್ಟರ್ ಪೂರ್ತಿ ಬೇತೆಂಡಂಡಲ ಉಂಡ ಕೊರ್ಲೆ ಈನಗೆ ಈನಗೆ ಹಾಂ ನಿಂಬೆ ಪುಳಿ ಉಂಡಾ ತೂಪನೊಂಚೂರು ಹಾಂ ಉಂಡಾ ಅರ್ಧ ಕಟ್ ಮಂತ್ ಪತ್ತಲಗೆ ಅರ್ಧಲ್ಲ ಬೊಡ್ಚಿ ಖಾಲಿ ಯಾವತ್ತ ಇಯರ್ ಪನ್ನಿ ಮಾರೆ ಅಕ್ಕ ಲೆಮನ್ದ ಚಾಲೆಂಜ್ ಮನ್ಪುಲಿ ಅಕ್ಕ ಪ್ಲೀಸ್ ಅರ್ಧ ಬೊಡ್ಚತ ಖಾಲಿ ಯಾವತ್ತ ಅಯ್ಯೋ ಅರ್ಧ ಲೆಮನ್ ತಿಂದ ಬಂದೊಂದು ಹಾಂ ಒಂದು ಪೀಸ್ ಮಂತ್ ಪತ್ತ ಅರ್ಧ ಅರ್ಧ. ಕನ್ನಡತಿಗೆ ಜಯವಾಗಲಿ ಇಂಕ. ಹಾಯ್ ಗೌತಮಿ, ಹಲೋ. ಗಣೇಶ್ ಪಂತೇರು ಇಜ್ಜ ಅರ್ಧ ತಿನ್ರೆ ಆಪುಂಡ ಇಂಕ್ ಬಾಯ್ಡು ಅರ್ಂಜಿ ಚೂರು ದಿಯನ ಜಂದಿತ್ತೆ ಡೌಟ್ ಇಂಕ್. ಸಚಿನ್ ಪಂಪನಾರ್ ಇಂಚ ಪಂತೇರು. ಓಕೆ ಹಾಯ್. ಲೈಕ್ ಕೊರ್ಲೆ ಮಾತೆಲ್ಲವರು ಲೈಕ್ ಕೊರ್ಲೆ ಪ್ಲೀಸ್. ಲೈಕ್ ಮಲ್ಪ್ಲೆ 100 ಲೈಕ್ ಔಟ್ ತುಕ ಲೈಕ್ ಮಲ್ಪ್ಲೆ. ಇತ್ತೆ ಲೆಮನ್ ತಿನ್ರ ಆಪುಣೆ ಎಕರ್ದಿಂಚಿ ಚಾಲೆಂಜ್ ಕೊರೊಂದುಲ್ಲೆ ಟಂಗ್ ಟ್ವಿಸ್ಟರ್ ಪೂರ ಅಣ್ಣದನ್ನ ಇತ್ತೆ ಕೂಡ ಲೆಮನ್ ದಾಗ್ಯಾನ ಏನೋ ಚಾಯನ ಐಕೊರ್ನ ಇರಿಂಗ್ ಭಾರಿ ಚಾಲೆಂಜ್ ಕೊರೊಂದುಲ್ಲಾರು ತುಕ ಚಾಲೆಂಜ್ ಅತ್ ಗಮ್ಮತ್ತವು ಯಾನ್ ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲೆ ಒಂದ್ಲೆ ಒಂಚೂರು ಕಾರ್ಲಾಡ್ ಒಡಿಪುಗ್ಗೆ ಪೋರೆ 1 ಗಂಟೆಗೆ ಬೋಡು ಆಂಡ್ ಒಡಿಪುಡು ಕಾರ್ಲಾಗು 90 ನಿಮಿಷ ಅವು ಎಂಚ ಪನ್ಲೆ ಅಯ್ಯೋ ಒಂಚ ಇನ್ನು ಕ್ವಶನ್ ಅವು ಯಾರು ನೀರು ಪಣ್ಣೊಂದಿಲ್ಲಾರ ನಿನ್ನೆ 1 ಗಂಟೆ ಬೋಡಿಗೆ ಆಂಡ ಎಂಚ ಅರ್ಧದ ಇಂದೇಟು ಏನಂತ ಶಾರ್ಟ್ ಕಟ್ ಇಡ್ಬೋಕ್ನ ಹೆಂಗೆ ಗೊತ್ತಿಜ್ಜಿ ಹಿಂಗೆ ಆಚೆ ಲಾಜಿಕ್ ಅದ ಆನ್ಸರ್ ಅನ್ಪರ ತೂಕ ಒಂದು ಇಯರ್ ಛಾಯನ ಇರಿಗೋಸ್ಕರ ಮಂತೊಂದಲ್ಲ ಎನ್ನು ಎಕ್ಸ್ಪ್ರೆಷನ್ ಬೋರ್ಡ್ಗೆ ಅವೇ ಯಾತ ತಿನ್ರಪ್ಪ ಚೂರು ತಿನ್ಪವೆ ಅದೇ ಯಾವ ಒಂದು 3 ಸರಿ ತಿನ್ಪೆ ಒಂದು ತಿಂದೆ ಯಾವತ್ತಾ ಬಾ ನೆಕ್ಸ್ಟ್ ಹಲ್ಪ್ಲೆ ನಾನು ಚಾಲೆಂಜ್ ಕೊರ್ಲೆ ಪ್ಲೀಸ್ ಟೆಲ್ 1 ವರ್ಡ್ ಕನ್ನಡ. ಹೇಗಿದ್ದೀರಾ? ಚೆನ್ನಾಗಿದ್ದೀರಾ? ಯಾವಕ್ಕ ಇರೆಗ್ ಅನ್ಕಂಫರ್ಟೇಬಲ್ ಅಂಡ ಸೊ ಮಲ್ಲೇಜ್ ಈ ತಿಂಡೆ ಯಾವಜ ತೊಲೆ. ನೆಕ್ಸ್ಟ್ ಪ್ರೀತಿಕೆ ಹಾಯ್ ಪಂತೇರು ಹಲೋ. ಮೈತಿದಿ ಸದಾ ಹಸನ್ಮುಖಿ ಆತೆ ಎದಾಗಲ್ಲ ಮಧ್ಯಮಿಗೆ ಬಿದ್ದಾರಿ ಹಸನ್ಮುಖಿ ತೆಲ್ತೊಂದಿಪ್ಪುನೆ ನಾನು ಅವು ರಡ್ನೆ ಸಲ ಒಂಜೆ ರಡ್ಲ ಒಂಜೆ ಅವು ರಡ್ಲ ಒಂಜೆ ಏನ ರಡ್ಲ ಒಂಜೆ ಇದನ್ನ ಆನ್ಸರ್ ಅವು ತುಕ್ಕ ಹಿರಿಯನ ಬನ್ನಿಂಗ್ ಕೂಡ ನಾನು ಹಿಂದೆ ತಿನ್ಪುನೈತೆ ಇತ್ತೆ. ಓ ಅಂದು ಮಾರೆ ಮಂಡೆಜ್ಜಿ ಒಂಚೂರು ಯೋಚನೆ ಮಂಡೆಜ್ಜಿ ನಮಕ್
ಬಾರಿ ಪೊರ್ಲಾತೇರ್ ಅಂದೆ. ನಯನ ಅಮೀನ್ ಹಾಯ್ ಅಕ್ಕ ಎಂಚೋಲಾರು ಐ ಆಮ್ ಫೈನ್ ಹುಷಾರ್ ಲೈಕ್ ಎಂಚೋಲಾರು. मुझे सपोर्ट करो दीदी प्लीज सब लोग करो ओके. गोपी पन्मुनर हाय पंतेर गर्वार्पणे किंच मेसेज तो ನಂಗೆ ಸಾವು. मुझे भी सपोर्ट करो दीदी प्लीज ओके सपोर्ट ಮಾಡ್ತೇನೆ. ಹಾಂ ಇಂದಿಡಿ ನಾನು ಗೊತ್ತಿಲ್ಲ. ಪೂರಾ ಮ್ಯಾಚಿಂಗ್ ಡ್ರೆಸ್ ಕೆಬಿತಾ ಲಿಪ್ಸ್ಟಿಕ್ ಪೂರಲ್ಲ ಅಂದು 1.5 ಗಂಟೆಲ 90 ನಿಮಿಷಲ ಒಂಜಿ. ಹಾಂ ಅಂಚ ಅವು ಪಟ್ಟವರ ಮೆಸೇಜ್ ತೋರ್ದು ನಂಗೆ ಬೊಕ ಇರುವಾರನೆ ಪನ್ನಾಗಿ ಇಂಕುಲಾತು ಯೋಚನೆ ಮಲ್ಪು ಜಗದಂಡು. ನೆಕ್ಸ್ಟ್ ರಕ್ಷಿತಾ ದಿಯಾ ಹಾಯ್ ಪಂತೀರಿ ಹಲೋ. ನೆಕ್ಸ್ಟ್ ಫ್ಯಾನ್ ಅಕ್ಕ ಥ್ಯಾಂಕ್ ಯು ಸೋ ಮಚ್. ಆರ್ ಯು ಹಾಯ್ ಮಗು ಮನಸ್ಸು ಹಾಯ್ ಪಂತೀರಿ ಹಲೋ. ಬಾಡಿ ಕೌಂಟ್ ಇನ್ನೊಂದು ಇಂದು ಅವಂತ ಮಲ್ಪನ ಕ್ಯಾನ್ಸಲ್ ಮಾಡಿ ಮರಲೇ ಕ್ಯಾನ್ಸಲ್ ಮಾಡಿ. ನೆಕ್ಸ್ಟ್ ಪ್ಲೀಸ್ ಒಂದು ಸಾಂಗ್ ಪುನೀತ್ ರಾಜ್ಕುಮಾರ್ದು. ಸಾಂಗ್ ಬಚ್ಚಾನ್ ಸಾಂಗ್ ಬಂತು ನಾಳೆ ಬಚ್ಚಾನು ಬಡ್ಚಿ ಅಕ್ಕೆಲ್ಲ ಕಾಪು ನಾನು ಪನ್ಪೆ ಎನ್ನ ಫೇವ್ರೆಟ್ ಪುನೀತ್ ರಾಜ್ಕುಮಾರ್ ಸಾಂಗ್ ಇತ್ತೆ ಪನಿಪುಜಿ ಲೈವ್ ಮೊಗ್ಗಿ ನಂಗೆ ಪನೋಡ ಏಜ್ ಬರ್ಸರ್ ಪುಣ ಅಂದ. ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ, ನಿನ್ನಿಂದಲೇ ಮನಸ್ಸಿಂದು ಕುಣಿದಾಡಿದೆ. ಏನ್ರಿ ಇಷ್ಟು ಕ್ಯೂಟಾಗಿದ್ದೀರಲ್ವಾ, ಥ್ಯಾಂಕ್ ಯು ಸೋ ಮಚ್. ಹಾಯ್ ಸೀಸ್ ಎಂಚೋಲ್ಲಾರು ಮೊರಣಿ ಲೈವ್ ಎಂಕ್ ಮಿಸ್ ಅಂಡ್ ಫಂಕ್ಷನ್ ಇತ್ತಂಡು ಎಂಕ್ ತೆಲಿಕೆದ ಬೊಳ್ಳಿ ಮೈತಿತ್ತೀನ್ ಶೋಕ್ ರೆಡಿ ಆತೇರು ಎಂಕ್ ಅರೆಡ ಹಾಯ್ ಪನ್ಪಾಲೆ ಎಂಕ್ ನಿಖಲ್ ರೆಡ್ ಜಂತ ಬಾಂಡಿಂಗ್ ಇಷ್ಟ ಇಂಚನೆ ಇಪ್ಪುಲೆ ಹೇಪಲ. ಥ್ಯಾಂಕ್ ಯು ಸೋ ಮಚ್. ಇನ್ನ ಮಾತ ಮೋಕೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಇದು ಮೊರಣಿ ಫಂಕ್ಷನ್ ಪೋದಿತ್ತಾರಾ ಬಿಸಿ ಐತಿ. ಇನ್ನು ಕಮೆಂಟ್ಲ ಕಮ್ಮಿ ಆತಂಡ ಅದನ್ನು ಗೊತ್ತಿಚ್ಚಿ ವೀಡಿಯೋಸ್ ತೊಗೊಂಡಿದ್ದಾರ ಇಂಚ. ನೆಕ್ಸ್ಟ್ ಗೋಪಿನ ಬ್ಲಾಕ್ ಮಲ್ಪಲೆ ಆಯನ ದಾದ ಪೆದಂಬು ಕಮೆಂಟ್ಸ್ ಅಂದು ನಿಕ್ಲೆಗ್ ಕಮೆಂಟ್ಸ್ ತೋಜುಂಡ ಇಜ್ಜಾತ ಅನ್ನ ಕಮೆಂಟ್ಸ್ ತೂಡ ನಿಕ್ಕಲು ಏನು ಮಲ್ಪೊರ ಗೊತ್ತಿಜ್ಜಿ ಅಕ್ಲೆಗ್ ಅಂಚನೆ ಧರ್ಮ ಗೊದಿ ಪೊಣ್ಣು ತಿಕ್ಕ ನೀನು ನಡ ಬಂತೆ. Next, hello Gautami, I am your big fan, love from Karnataka, Bangalore, like that. Thank you so much. ಮಗು ಮನಸ್ಸು ಯಬ್ಬ ಏತು ಮೆಸೇಜ್ ಬೈದಂಡ. ಹಿಂದೆ ಇರೋರು ಯಾರು, ಹಿಂದೆ ಇರೋರು ನನ್ನ ಮೈತೇದಿ ರೆಡಿ ಚೂಡಿದಾರ್ ಎಂಕು ಎಂಕು ಭಾಷೆನೇ ಅರ್ಥ ಆಗ್ಚಿ. ನೆಕ್ಸ್ಟ್ ಸೂಪರ್ ಪಂತೇರ್ ಥ್ಯಾಂಕ್ ಯು ಸೋ ಮಚ್. ಮೂಲ್ ಜೋರ್ ಬರ್ಸ ಬರುನುಂಡು ಅಂದ ಮೂಲ್ ಬರ್ಸತ್ತನೇ ಲೈವ್ ಎಂಡ್ ಮಲ್ಪೆ ನಿಕ್ಲಿಕ್ಕೆ ಏನಂದ 1.5 ಗಂಟೆ ಪಂಡ 90 ನಿಮಿಷ ಆತೆ. ಎಸ್ ಅಂದೆ ನಿಂಗೆ ಮಂಡೆ ಪೋಯ್ ಜಾವು ಪಂಡ ಲೈವ್ ಹಿಡಿತೇತ ಅಂಚಾದು ನಮ್ಮನ್ನ ಗುಂಡು ಪೊಷತ್ತು ಗುಂಡು ಉಂಟು ಒಂದು ಆಳು ಆಪುಜಿ ಆಳು ನಾಯಿ ಅವನು ಉಳ್ಳು ಉಂಟು ಅವು ಮಾರೀತಿ ಪೋವಾರ ಒಂದು ನೀಟ್ ಕುಲ್ಲುಜಿ ಮಾರಿ. ನೆಕ್ಸ್ಟ್ ಅಂಜು ಗೀತ ಪಂಡ ಅಂಚ ಅರೆಗೆ ಪನ್ನನಾ ಇರು. ನೆಕ್ಸ್ಟ್ ಮತ್ತೆ ನಿಮ್ಮ ರೇಟ್ ತುಲೆ ಮೆಸೇಜ್ ತುಲೆ ನಾನು ಓದ್ವ್ಯಾ. ಮತ್ತೆ ನಿಮ್ಮ ರೇಟ್ ಎಷ್ಟು ಬೇಗ ಹೇಳಿ, ತಡೆಯೋಕ್ಕೆ ಆಗ್ತಿಲ್ಲ ಪ್ಲೀಸ್ ಬೇಗ. ನಿಮಗೆ ತುಲೆ ಇಂಚಿನ ಮೆಸೇಜ್ ಮಾಡ್ತೀರಿ. ಬನ್ನಿ ನೀವು ಯಾರು, ನಿಮ್ಮ ಅಡ್ರೆಸ್ ಹೇಳಿ ಬರ್ತೇವೆ ನಾನು ಮತ್ತು ನನ್ನ ಹಸ್ಬೆಂಡ್. ಎಂತ ಬೇಕು ಹೇಳಿ ನಿಮಗೆ ಎಲ್ಲ ಕೊಡುವ, ಇಲ್ಲ ನನ್ನ ಸಬ್ಸ್ಕ್ರೈಬರ್ ನಾನು ಕಳಿಸ್ತೇನೆ. ತುಂಬ ಜನ ಇದ್ದಾರೆ, ನಿಮಗೆ ಜೋರುಂಟ ಅಂತ ಸ್ವಲ್ಪ. ಛಾಯಾ ನಾಯ್ಕ್ ಎಂಕ್ಲೆಗ್ ಮಾತ ಕಮೆಂಟ್ಸ್ ತೋಜುಂಡು ಅಂದ ಕಮೆಂಟ್ಸ್ ತೋಜುಂಡು ಓದಲಿ ತುಲಿ ಬಾಲುಗೌಡ್ರು ಮಲ್ದೇರ್ ಕಮೆಂಟ್ ಬಾರಿ ಶೋಕುಡು
ಒಂಜಿ ಪೊಣ್ಣಗೆ ಎಂಚ ಮೆಸೇಜ್ ಮಲ್ಪೊಡೊಂದು ಗೊತ್ತಿತ್ತು ಸ್ಟುಪಿಡ್ ಲೆಕ್ಕ. ನಿಮಗೆ ಅಕ್ಕ ತಂಗಿ ಯಾರು ಸಹ ಇಲ್ವಾ ಅಂತಲ್ಲ? ಬೇರೆ ಕೆಲಸ ಇಲ್ಲ ನಿಮಗೆ ಲೈವಿಗೆ ಈ ಥರ ಎಲ್ಲ ಮೆಸೇಜ್ ಮಾಡಲಿಕ್ಕೆ? ಅಕ್ಕ ತಂಗಿ ಇಲ್ಲದ ಅಮ್ಮ ಇದ್ದಾರಲ್ಲ ನಿಮಗೆ. ನಿಮ್ಮ ಲ್ಯಾಂಗ್ವೇಜ್ ಯಾವುದು? ನಮ್ಮ ಲ್ಯಾಂಗ್ವೇಜ್ ಕನ್ನಡ, ತುಳು ಎಲ್ಲ ಸಹ. ತುಳು ಈಗ ಮಾತಾಡೋದು ತುಳು. ಛಾಯಾ ನಾಯ್ಕ ಎಂಕ್ಲೆಗ್ ಮಾತ ಕಮೆಂಟ್ಸ್ ತೋಜುಂಡತೆ ತೂಲೆ. ನಿವೇದಿತಾ ಓಕೆ ದೇವಾಡಿಗ ಯಾನು ಚೂರು ಬಿಸಿ ಇತ್ತೆ ಇಚ್ಚಿಂಡ ತೂಪೆ ವೀಡಿಯೋಸ್ ಡೈಲಿ ತೂಪೆ ಇನ್ನ ಡೈಲಿ ರೋಟೀನ್ದು ಇನ್ನಲ್ಲಿ ವೀಡಿಯೋ ಎಲ್ಲ ಒಂದಿಸಿ. ಥ್ಯಾಂಕ್ ಯು ಸೋ ಮಚ್. ಗುಂಡು ಸೂಪರ್ ಗುಂಡು ಬೊಕ್ಕೊಂಜುಂಡೋಲು ಮುಂದೆ ಚಿಂಟು ಗೊಂಡು ಅವಲುಲ್ಲದು ಓಂದುಲ್ಲದು. ನೆಕ್ಸ್ಟ್ ಟುಡೇ RCB ಮ್ಯಾಚ್ ಇದೆ, ಈ ಸಲ ಕಪ್ ನಮ್ಮದೇ. ದೀಕ್ಷಾ ಪನ್ಪನಾರು ಡಿಲೀಟ್ ಮಾಡ್ತೇನೆ. ಯಾನು ನಿಮ್ಗೆ ಕಮೆಂಟ್ ಮಾಡ್ತೇನೆ ಮಸ್ತ್ ಪಿರೋಲ್ಲ ಮೆಸೇಜ್ ಓದೋನು ಬರೋನಿಲ್ಲ. ಪ್ಲೀಸ್ ಡಿಲೀಟ್ ಮಲ್ಪೋರ್ಚಿ ನಿಗಲ ಮೆಸೇಜ್ ಓದೋದುಜಿ ಬಂದು ಗೊತ್ತಂಡ. ನಾನು ಸ್ಕ್ರೋಲ್ ಮಾಡ್ತು ಬರೋಂದಿಲ್ಲ ಗೊತ್ತಂಡ. ಏನೆಲ್ಲ ಬೇಜಾರು ಮಾಡ್ಕೊಳ್ಚಿ ಪೂರ ಜಂತಲ ಓದುವ ಎಂಕಲ್ಲ ಇಲ್ಲದ ಪುಚ್ಚೆಗೆ ಅವು ಸಿಂಟ್ಯಾಕ್ಸ್ ಹಿಂಗೆ ಸೈಡ್ ಬೂರ್ದುಂಡು ತುಲ ಯಾಕಡೆ ಹೋಗ ತೂಯಿಲೆ ಕಂಡು ಎಂಕಲ್ನ ಇಲ್ಲದ ಪುಚ್ಚೆಗೆ ಕ್ಯಾಟ್ ಬಿಸ್ಕತ್ ಉಂಡು. ಕ್ಯಾಟ್ ಬಿಸ್ಕತ್ ಬೋಡು ಎಂಕಲಿಲ್ಲದ ಮೊಕಲು ರಡ್ದನ ಮಾಮಿ ಕಂತೀನಿ ಮೊಕಲಿಗೆ ಒಂದೇ ಬೋಡು ಕ್ಯಾಟ್ ಫುಡ್ಡೇ ಬೋಡು ಮೊಕಲು ನುಪ್ಪು ಸಾರು ಪುರ ಓಲ ತಿನ್ಪುಜ ಒಂದು ಪುರ ಅವೇ ಪೆಡಿಗ್ರಿ ಇದ್ದಾನೆ ಒಂದು ಪೆಡಿಗ್ರಿ ನಾಯಿದ ಸಾರಿ ಕ್ಯಾಟ್ ಫುಡ್ ತಿನ್ಪುನು ಮಗು ಆಯ ಅಮ್ಮಡಕ್ಕೆ ಏನಾಡು ಬಂದು ಖಂಡಿತ ಸಾಂಗ್ ವಾವ್ ಥ್ಯಾಂಕ್ ಯು. ಎಂಕು ಮಾಹಿತಿ ಇದ್ದಿಡ ಹಾಯ್ ಪನ್ಪಾಜರ್ ಉಂಟ್ಲೆ ಅಲ್ಲಿ ಬರ್ಕೊಲಿಕ್ಕೆ ರೆಡಿ ಅದ ಅಲ್ಲ ಬ್ಯಾಗ್ ಇಜ್ಜಿಗೆ ನಾಡು ಒಂದಿಲ್ಲ. ನೆಕ್ಸ್ಟ್ ಅರುಣು ಗ್ರೂಪಿಗೆ ಹೋಗಿದ್ದಾರೆ. ಬೊಂಬೆ ಹೇಳುತ್ತೈತೆ ಸಾಂಗ್ ಹಾಡಿ. ಬೊಂಬೆ ಆಯ್ತವು. ಬೊಂಬೆ ಹೇಳುತ್ತೈತೆ ಮತ್ತೆ ಹೇಳುತ್ತೈತೆ ನೀನೇ ರಾಜಕುಮಾರ. ಹೊಸ ಬೆಳಕೊಂದು ಹೊಸಿಲಿಗೆ ಬಂತು ಬೆಳಗಿದೆ ಮನಗಳ ಇಂದು. ರಾರಾಜಿಸು ರಾಜರತ್ನನ ಆಡಿಸಿಯೇ ನೋಡು ಬೀಳಿಸಿಯೇ ನೋಡು ಇಂದು ಸೋಲದು ಸೋತು ತಲೆಯ ಬಾಗದು. ಟಿನ್ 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 ಟಿಡಿನ್ ಟಿನ್ ನನ್ನ ಫೇವ್ರೆಟ್ ಪದ್ಯ. ಉಂಟು ಇಡಲ್ಲ ಒಂಜಿ ನಿವೇದಿತಾರಿಗೆ ಒಂಜಿ ಹಾಯ್ಪ ನೋಡ್ಗೆ ಬಲ ನಿವೇದಿತಕ್ಕೆ ದೇವಾಡಿಗ ಅರೆಗೆ ಹಾಯ್ಪ ನೋಡ್ತೀವಿ ಅಂಡ ಹಾಯ್ ಪಂಡ ಖುಷಿಯಾ. ಮೈತೇದಿ ಫಂಕ್ಷನ್ ಪೋಹುಡು ದುಂಬು ಎಂಕೊಂಜಿ ಹಾಯ್ ಪನ್ಪಲೆ ಪಂಡೇರತ. ದೀಕ್ಷಾ ಪೂಜಾರಿ ಹೆಲೋ ಅಕ್ಕ ಹಾಯ್. ನೆಕ್ಸ್ಟ್ ಕಪಲ್ಸ್ ಎಡಿಟಿಂಗ್ ಹಾಯ್ ಪಂತೇರ್ ಹಲೋ ಏನು ಸ್ಪೆಷಲ್ ಸಿಸಿನಿ ಇಂಗ್ಲಿ ಕೋಳದ ಬಿರಿಯಾನಿ ಉಂಡು ಮೊಲ್ಲ ಬರ್ತಡೇ ಕೋಡೆ ಅಂಚ ಗಮ್ಮತ್ ಮಲ್ದೇನು ಕೋಡೆ ಬಿರಿಯಾನಿ ಕಬಾಬ್ ಮಾತ ಇಲ್ಲಾಡಿ ಏರ್ಲೆಜ್ಜೇರಿ ಸ್ಪೆಷಲ್ ಮಲ್ಪುಂಡು ಪನ್ಲೆ. ನೆಕ್ಸ್ಟ್ ಪುನೀತ್ ಜೇಯನ್ ಬ್ಯೂಟಿಫುಲ್ ಪಂತರ್ ಸೋ ನೈಸ್ ಯುವರ್ ನೇಮ್ ಮೈ ಬಾಸ್ ನೇಮ್ ಪುನೀತ್ ರಾಜ್ ಕುಮಾರ್. ತಿಂಡಿ ತಿಂಡರ ಸಿಸ್ ಎಸ್ ತಿಂಡಿ ತಿಂಡ ಇದು ನಂಡೆ. ನೆಕ್ಸ್ಟ್ ಮಿಲನ್ ಪನ್ಪುಂಡರ ಹಾಯ್ ಪಂತೇರ ಹಾಯ್ ಹಲೋ. ವಾಯ್ಸ್ ಶೋಕುಂಡು ಸಿಸ್ ಥ್ಯಾಂಕ್ ಯು ಸೋ ಮಚ್. ಯಾನ್ ವಾಯ್ಸ್ಗೆ ಏನು ಪನ್ನ ಏನು ಜೋರು ಪನ್ನ ಅವು ವಾಯ್ಸ್ ಶೋಕುಂಡು ಬರ್ತೀನಿ ಥ್ಯಾಂಕ್ ಯು. ತುಲೆ ಕೇನುಂಡ ಮೈಕ ಎಲ್ಲ ಕುಡ್ಡ ಹಾಕೋಳುಂಡು. ಥ್ಯಾಂಕ್ ಯು ಸೋ ಮಚ್ GK ಬಟ್ ತುಳು ಲಾಕ್ಸ್ದಾರು ಮಸ್ತ್ ಸಪೋರ್ಟ್ ಆದ್ ಪಾತೇವ್ದೇರು ಕನ್ನಡ ಅರ್ನ ಮೆಸೇಜ್ ನಿಕ್ಲಿಕ್ಕೆ ತೋಜುಂಡತ ಓದಲೆ. ನೆಕ್ಸ್ಟ್ ಕಪಲ್ಸ್ ಎಡಿಟಿಂಗ್ ಸಂಡೇದಾಯ್ತ ಸ್ಪೆಷಲ್ ಸಂಡೇ ನಲ್ಲ ತೋಡು ಕುಲು ಸೋನು ಮನ್ಪಂದ ಅಂದಾಲ್ ಪೋಯಲು ಬರ್ಪೋಲಲ್ ಒಡೆಯಲ್ಲ ಒಪ್ಚೊಲ್ ನೀವು ಬಿದ್ರೆ ಸುಪ್ಪೆ ಹಾಗೆ ಒಂದು ಸ್ಟೆಪ್ ಹಾಕಿ ಡ್ಯಾನ್ಸ್ ಮಾಡಿ. ಬೇಡ ಡ್ಯಾನ್ಸ್ ಮಾಡೋದಿಲ್ಲ ನಾನು. ಇನ್ನೊಂದ್ಸಲಿ ಲೈವಲ್ಲಿ ಡ್ಯಾನ್ಸ್ ಮಾಡುವ ಈಗ ಬೇಡ. ಅಕ್ಕ ಇರೆಗ್ ಕುಡೊಂಜಿ ಚಾಲೆಂಜ್ ಈರು ಕುಕುಂಬರ್ನು ಕಟ್ ಮಂತದ್ದು ಐಕ್ ಶುಗರ್ ಪಾಡ್ದು ತಿನ್ನೋಡು ತಿಂಡ ಒಂಜಿ ಫ್ರೂಟ್ದ
ಟೇಸ್ಟ್ ತಿಕ್ಕೊಂಡು ಅವೇ ಅವು ಅವು ಬಂದು ಈರು ತಿಂದು ಗೆಸ್ ಮಾಡ್ಬಿಡು. ಕುಕ್ಕುಂಬರ್ ಇಜ್ಜಿಲ್ಲಡ ಏನಾದ ಕುಕ್ಕುಂಬರ್ ಇಜ್ಜಿಲ್ಲಡ ಸಾರಿ ಬೇತೆನಡ ಕೊರ್ಲೆ ಇಜಿನ ಬೇತೆಲ್ಲ ಹಾಕ್ಸಡು ತೂದು ಟೆಸ್ಟ್ ಮಾಡ್ತು ಪೆಟ್ಟು ತಿನ್ಪ ಅಲ್ಲಿ ಕುಲ್ದಲ್ಲತ್ತ ಮನಿ ಪಂದೆ ಕುಲ್ಲಿ ಮನಿ ಪಂದೆ ಏನು ಅಬತ್ತಾರ ನಿನ್ನ ಮೊಗಲ್ ಅಬತ್ತಾರ ಮೂರನಿ ತುಲೆ ಕೈನು ಪಾನ್ಕಂದಿದ್ದೀನಿ ಓ ದ್ಯಾವರ ಮುಳ್ತುಲೆ ಎನ್ನ ಪೊಸತ್ತು ಗುಂಡ ತುಲೆ ಹೊಲ್ತುಲೆ ದೇ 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 ಈತ ಬಂಗಾಡ ಪೋಡ ಬಲ ಬಲ ಕುಂಡು ಬಲ ಹಾಂ ನಿಧಾನ ನಿಧಾನ ಅಲ್ಲ ಬಕ್ಕ ಏನು ಅನ್ಕು ನಿಕ್ಲಿ ಇಲ್ಲದುಲೆ ಪೋರಾಪಜಿ ನಿಕ್ಲಿಗ ಇಲ್ಲದುಲೆ ಪೋರಾಪಜಿ ಬೊಕ್ಕ ಎನ್ನ ಜೀವ ತಿನ್ಪುಣ್ ಮೂಲ ನಾಯಿ ಹುಲ್ಲಿರಂದು ಕೈ ತುಲೆ ಮುರಣಿ ಮೊಗಲೇನು ಸೇವ್ ಮಲ್ಪರಬಹುದು ಸಿಂಗ್ ಇನ್ ತುಳು ತುಳು ಬರ್ಪುಜಿ ಇಂಕ ತುಳು ಸಾಂಗ್ ಪಂಡ ಪನ್ನೋಚಿನ್ ತುಳು ಬರ್ಪುಜಿ ಅವ ಏನು ಪಾತೆರ್ನೇ ತುಳು ಇತ್ತೆ ಕಲ್ದಿನಿ ಏನು ಪಾತೆರಿ ಅಂಡ್ ಹೆಂಗೆ ತುಳು ಸಾಂಗ್ ಬಂದರೆ ಬರ್ಪುಜಿ ನಂದು ವರ್ಷತ್ತು ಗುಂಡ ಇದು ಗುಂಡ ನಂದು ಗುಂಡ ತುಲೆ ಗುಂಡ ಅಲ್ಲಿ ತುಲೆ ಲೈವ್ ಇಟ್ಟು ಪಾತೆರ್ಲ ಒಂಚೂರು ತುಲೆ ಗುಂಡ ಅಬತ್ತರ ಜೋರುಂಡ ತಗೊಂಡೆ ಇನ್ನ ಮರೆಟ್ಟು ಪುರ ಪತ್ನಿ ನಾವು ಪೋಲೆ ಹಾಯ್ ಪನ್ಪನೆ ಕುಶನ್ ಸಿಸ್ ಥ್ಯಾಂಕ್ ಯು ವೆಲ್ಕಮ್ ఆయన ಅಡ್ರೆಸ್ ಗೊತ್ತಾಪುಂಡಿ ರೆಗ್ ಬ್ಯಾಡ್ ಕಮೆಂಟ್ಸ್ ಪಾತೇನೆ ಅತ್ತೆ ఆయన ಅಡ್ರೆಸ್ ಗೊತ್ತಾಪುಜಿ ಓಡಿಪೋಯಾಯಿ ನಿಗುಲ್ ಪನ್ನಿ ಬೊಕ್ಕ ಏನು ಸ್ಟುಪಿಡ್ ಪುರ ಪಂಡತ ಅಂಡ್ ఆయన ಮೆಸೇಜ್ಲ ಡಿಲೀಟ್ ಅಂಡ್ అయిపోయి ಗಾನ್ ಸೈತೆ ನೆಕ್ಸ್ಟ್ ಸಂಡೇ ನಾನ್ ವೆಜ್ ಆಡ ಕೋಡ್ ನಾನ್ ವೆಜ್ ಮಲ್ದಿನತ ಅಂಡೇನಿ ಒಂಚೂರು ಡೌಟ್ ನಾನ್ ವೆಜ್ ಮಲ್ ಹೆಂಗೆ ಬೋರ್ మరి ఇంక ಇಷ್ಟ ಇದ್ದಿ ನಾನ್ ವೆಜ್ ಹೆಂಗೆ ವೆಜ್ ಇಷ್ಟ ಈರು ವಿಡಿಯೋ ಸೂಪರ್ ಇನ್ನ ವಿಡಿಯೋ ಸೂಪರ್ ಅಕ್ಕ ದೀಕ್ಷಾ ಪೂಜಾರಿ ಪಂತೇರಿ ಥ್ಯಾಂಕ್ ಯು ಸೋ ಮಚ್ ರಿತೇಶ್ ಗೌಡ ಹಾಯ್ ಹೆಲೋ ಒಂದು ಸ್ಟೆಪ್ ಹಾಕಿ ಪ್ಲೀಸ್ ಇಲ್ಲ ಇಲ್ಲ ಯಾನ್ ಡ್ರೆಸ್ ಮತ್ತು ಕರೆಕ್ಟ್ ಪಾಡೊಂಬೈಜ್ಜಿ ಯಾನ್ ಇತಿ ಈ ಗತಿಟ್ಟಿ ಅನ್ ಸ್ಟೆಪ್ ಪಾಡ್ನ ಗೋಯಿಂದವು ನೆಕ್ಸ್ಟ್ ಹಾಯ್ ಪಂತೇರ್ ಹಲೋ ಭಾರತಿ ರಘು ಅವು ನೆಕ್ಸ್ಟ್ ಜಸ್ಟಿಸ್ ಫಾರ್ ಸೌಜನ್ಯ ಮಲ್ಲನ್ ವೀಡಿಯೋಸ್ ಪೋತೂಲೆ ನೆಕ್ಸ್ಟ್ ಅಕ್ಕ ಇರ್ ಕೊಂಕಣಿಯಾ ಎಸ್ ಯಾನ್ ಕೊಂಕಣಿ ನವ್ ವೆರ್ ಆರ್ ಯು ಐ ಆಮ್ ಬೈಲೂರು ಕೊಂಕಣಿ ಪಾತೆರ್ಲೆ ಈನ ಪಾತೆರಡು ಇಂಜೆಕ್ಷನ್ಗೆ ತೊನ್ಲೆ ಈನಗೆ ತೊನ್ನು ಇಂದಕ್ಕೆ ಇಂಜೆಕ್ಷನ್ಗೆ ತೊನ್ನಡ ಪಂಕಡ್ನ ಇಂಜೆಕ್ಷನ್ಗೆ ತೊನ್ನಡ ನಿಜಾಂಡ ಅಗ್ನಿನ ಇಂಜೆಕ್ಷನ್ಗೆ ತೊನ್ನಡ ಪನ್ಪೇರು ಬೊಕ್ಕ ಗೊತ್ತುಜಿ ಬಾಯ್ ಬಾಬುನು ತೋಜಾಲೆ ಎಂಕ್ ಕ್ಯಾಟ್ ಡಾಗ್ ಪಂಡ ಮಸ್ತ್ ಇಷ್ಟ ಒಂದು ರಡ್ಲ ಮಾಮಿ ಪೊಸತ್ತು ಕಂದಿನ ಭಾರಿ ಪೋಖ್ರಿ ಮೊಗಲೆ ಪೆಡಿಗ್ರಿ ಆವುಡ್ ಮಾರೆ ಮೊಕ್ಲಿಗೆ ಒಂದು ನಾಯ್ದ ಕ್ಯಾಟ್ ಫುಡ್ ಉಂಡತ್ತ ನಾಯ್ದತ್ತು ಕ್ಯಾಟ್ ಫುಡ್ ಆವುಡ್ ಮೊಕ್ಲಿ ಇಜಿನ ತಿನ್ಪುಜೇರು ಓಲ ರಡ್ಜನಕ್ಲ ಗಂಟೆ ಕಾಟದಂತುಲಿ ಬೊಕ್ಕ ಒಡೆ ಪೋಪು ಬತ್ತಿರೋಳು ಬತ್ತೋಪೇರು ತುಲ ಪೋಡಿಗೆ ಮುಂದೆ ಅವು ಮೈಕದ ಪುರ ಸೌಂಡ್ ಕೆಂಡೆ ನನಗೆ ಚೇರ್ದಾಡಿಗೆ ಬತ್ತು ಕುಲ್ಲು ಆತ ಪೋಡಿಗೆ ತಿಂದೇ ಪೋಡಪ್ಪ ನೆಕ್ಸ್ಟ್ ಮಸ್ತ್ ಪೊರ್ಲುಂಡು ಗುಂಡು ಬಾಬು ಥ್ಯಾಂಕ್ ಯು ಇನ್ನ ಮೈತೇರಿ ದಾದ ಲೆಪ್ಪು ನೀರೇನು ಅಕ್ಕನ ಲೆಪ್ಪುನು ಅತ್ತಿಗೆ ಲೆಪ್ಪು ಜೋಲು ಅಕ್ಕ ಆಗ್ಲಿಗೆ ಸರಿಯ ಪುಜಿಗೆ ಯಾನ್ ಪಂಡ ಕಿನ್ಯಲತ್ತಂತಾರ ಅಕ್ಲೆಗ ಅಕ್ಕ ಲೆಕ್ಕ ತೋಚ್ಬೇಕು ಈತ ಬೇಕಾ ಪೆಟ್ಟು ತಿನ್ಪರೋಬಿ ಈತ ಬೇಗ ಇಂಕ್ ಏಜ್ ಏನಾ ಅತ್ತು ಬಾರ್ದು ಬರ್ಪು ನೀನು ಕೈಕ ಒಲ್ಲೇರು ಹೆಚ್ಚಿನ ಅಂಚ ಗೊಬ್ಬುನ
ನೆಕ್ಸ್ಟ್ ಅಶೋಕ್ ಎಂ ಹಾಯ್ ಪಂತೇರ್ ಹಲೋ ಮೈ ಮಾಮಿ ಬ್ಯುಸಿ ಆಗಿ ಮಾಮಿ ಫುಲ್ ಬಿಜಿ ಫುಲ್ಲುದೇ ಬರ್ಪೇರ ಲೋಡೆಲ್ಲ ಹೋಗುಜೆ ಯುವರ್ ಸಿಟಿ ಬೈಲೂರು ಸಿಟಿ ಕಾರ್ಕಳ ಹೆಂಗ್ ಯಾ ಚೆಕ್ ನೀನು ಯಾನ್ ಕೂಡ ಬತ್ತೆ ಬಲೆ ಬಲೆ ಹಿರಿಯಪ್ಪ ಬರ್ಪರಿಯಪ್ಪ ಪಾರ್ ಪಂದ್ರ ಮಸ್ತ್ ಕಾಮಿಡಿ ಇತ್ತು ಗೊತ್ತುಂಡು ಯಾಕಾರ್ದು ಪುರ ಹೆಂಗೆ ಮಸ್ತ್ ಚಾಲೆಂಜ್ ಕೊರಿಯರು ಟಂಗ್ ಟ್ವಿಸ್ಟರ್ ಚಾಲೆಂಜ್ ಕೊರಿಯರು ನಿಂಬೆ ಪುಳಿ ತಿಂದ್ರೆ ಪುರ ಚಾಲೆಂಜ್ ಕೊರಿಯರು ನಿಂಗಳು ಪುರ ಒಲ್ಲಾರು ತೋರಿಯರಲ್ಲ ಇಜ್ಜಾರು ಬೊಕನಿಗೆ ಲೈವ್ ಬೋರ್ ಅಪ್ಪ ನೆನ್ನ ಖುಷಿ ಅಂಡೆ ಎನ್ನ ಲೈವ್ ನೀಡಿ ಛಾಯಾ ನಾಯ್ಕ್ ಆರು ಬೊಕ್ಕ GK ಭಟ್ ತುಳು ಲಾಕ್ಸ್ ಮೊಗಲ್ ಪುರ ಗಮ್ಮತ್ ಮಂತೇರಿ ನಿತ ಲೈವ್ ನೆನ್ನ ಮಸ್ತ್ ಖುಷಿ ಆಣೆ ಇಂಕ್ ನಲ್ಲ ಕೆಲವು ಜನ ಪುದರ್ ಬುಡ್ದು ಬೋದಿತ್ತಂಡ ಸಾರಿ ಇರೆಗ್ ಮಲಯಾಳಂ ಪಾತಿಯರ್ ಯಾರ ಬರ್ಪುಂಡು ಇಂಕ್ ಬರ್ಪುಜಿ ಇಂಕ್ ತುಳು ಕೊಂಕಣಿ ಕನ್ನಡ ಆ್ಯಂಡ್ ಹಿಂದಿ ಒಂತೆ ಬರ್ಪುಂಡು ನಾನು ಕಂಪೆನಿ ಪೋದಿತ್ತ ಒಂದೊಂದೆ ಕಲ್ದೆ ಹಿಂದಿ ಕಲ್ಪೊಡೊಂದು ಭಾರಿ ಅಸೊಂಡು ಒಡೆ ಗಂಡಪ್ಪ ನನಗೆ ಹಿಂದಿ ಬೋಡಪ್ಪನತ ಅಂಚದ ಬೊಕ್ಕ ಇಂಗ್ಲೀಷ್ ಆತಿ ಬೊಕ್ಕ ಇಚ್ಚಿ ಬೊಕ್ಕ ಎಲ್ಲ ಬರ್ಪುಜಿ ನೆಕ್ಸ್ಟ್ ಗುರು ಶೆಟ್ರೆ ಹಾಯ್ ಪಂತೇರು ನಿಗೋಲ್ ಫ್ರೆಂಡಾ ನೆಕ್ಸ್ಟ್ ಅಶೋಕ್ ಎಮ್ಮ ಹಾಯ್ ಪಂತೇರು ಹಲೋ ಒಡಿಪೋತೀರು ಏನು ಲೈವ್ ಇಜ್ಜಾರು ಗುರು ಶೆಟ್ಟಿ ಇತ್ತೇನು ಚಾ ಪರ್ನಿ ನಿಗುಲ್ ಪಾತಿರ್ನ ಪುಷ್ಪ ಬಂಗೇರ ಹಾಯ್ ಸಿಸ್ ಪಂತೇರು ಹಲೋ ಯಾನ್ ಸೂಪರ್ ಗುರು ಎಂಚ ಝೂಮ್ ಮಲ್ಪೊರ್ಚಿ ಓಡ್ಗಿ ಹಬ್ಬ ಯಾವ ನೆಕ್ಸ್ಟ್ ಐ ಲವ್ ಯು ಮೀನ್ಸ್ ತುಳು ವಾಟ್ ಮೀನಿಂಗ್ ಯಾನ್ ನೀನು ಮಸ್ತ್ ಮೋಕೆ ಮಲ್ತೊಂದುಲ್ಲೆ ಕರೆಕ್ಟ್ ಆತ ಅಕ್ಕ ಯಾನ್ಲ ಕೊಂಕಣಿ ರಡ್ಡು ಪಾತೆರ ಕೊಂಕಣಿಡ್ ಪಾತಿರ್ಲೆ ಎನ್ನ ಬಗ್ಗೆ ಓ ಕೊಂಕಣಿ ಇರ್ನ RSP GSP ಹಾಯ್ ಹೆಂಗ್ ಬರ್ಸಿ ಇರೋ ಕೊಂಕಣಿ ಪನ್ಲೆ ಬೊಕ್ಕ ಬಂತೆ ಜಗದೀಶ್ ಹಾಯ್ ಸಿಸ್ ಪಂತೇರೆ ಹಾಯ್ ಪಂತೇರೆ ಹಲೋ ಬೋಡಾ ಬಡ್ಡು ಪುಲಿ ಜ್ಯೂಸ್ ಬೋಡಾ ತುಂಬ ಅಂಡಪೂರ ಎನ್ನ ಫ್ರೆಂಡ್ಸ್ ಪೂರ ಬರೋಂದಿತ್ತೇರಿತ್ತು ಎನ್ನ ಫ್ರೆಂಡ್ಸ್ ಪೂರ ಎಲ್ಲ ಬರ್ಪುಜಿ ವೈ ಐ ಡೋಂಟ್ ನೋ ವೈ ಓಕೆ ಲೈವ್ ಎಂಡ್ ಮಲ್ಪ ಸುದ್ದಿ ಜೇರ್ನಲ್ಲ ಏರ್ದೆ ನಿಕ್ಕನ ಕನ ಕಟ್ಟುಂಡಪ್ಪನ ಒಳ್ಳೆ ನೆಟ್ವರ್ಕ್ ಇಶ್ಯೂಸ್ ಉಂಡು ಮೆಸೇಜೇ ಬರಂಗಿತ್ತು ನೆಟ್ವರ್ಕ್ ಇಶ್ಯೂಸ್ ಮೇರೆಕ್ತುಲೆ ಒಂಜಿ ವಿಡಿಯೋ ಮಲ್ಪರೆ ಬರ್ರ ಪಂಡ ಬರ್ರೆ ಪುಜ್ಜಿ ಅವಳು ಹೋದ್ ಗೊಬ್ಬರ ಹಾಯ್ ಏಲ್ಲ ಮೆಸೇಜ್ ಬರೋಂದಿಜ್ಜೆ ಉಳ್ಳರ ಏರಣ ಮೆಸೇಜ್ ಮಲ್ಪಲೆ ಇತ್ತಂಡ ನೆಟ್ವರ್ಕ್ ಇಜ್ಜ ದಾದಂಡ ಅರ್ಥ ಒಂದಿಜ್ಜಿ ವಾಹ್ ಸಾರಿ ಐ ಆಮ್ ಸೋ ಸಾರಿ ಏನನ ಇಂಕ್ ಮೆಸೇಜೇ ಬೈಚಿ ಇಟ್ಬೋದು ಏನನ್ ಚಿಂಚಿತಿರ್ಗೊಂದುಲ್ಲ ಈ ಒನ್ ಡೈಲಾಗ್ ಫ್ರಮ್ ಎನಿ ಡಿ ಬಾಸ್ ಮೂವಿ ನೋ
ಯಾನ್ ಡಿ ಬಾಸ್ ಫ್ಯಾನ್ ಅತ್ತು ಇಂಕ ಡಿ ಬಾಸ್ ದ ಡೈಲಾಗ್ ಗೊತ್ತುಚ್ಚಿ ಎನ್ನ ಕಮ್ಯುನಿಟಿ ಪೋಸ್ಟ್ ತುಲೆ ಓಕೆ ತುಕ್ಕ ನಿಗುಲ್ ಪಾತೆರ್ನಾ ಪ್ರದೀಪ್ ಪಂತ್ನಾರ್ ಹಾಯ್ ಪಂತೇರ್ ಹಲೋ ಈತ್ ಮೆಸೇಜ್ ಪಾಡುವ ಮಾರೆ ಮುಖ್ಲೆಗ್ ತೋಜುಜ ಅತ್ತು ಎಂಕ್ ತೋಜುಂದಿಜ್ಜಿ ಇತ್ತೆ ಬತ್ತಿನ ನೆಟ್ವರ್ಕ್ ಈತ ಪುರ್ತ್ ನೆಟ್ವರ್ಕ್ ಇತ್ತಿಜ್ಜಿಂಕ್ ಯಾನ್ ಮೂಲು ಬೊಬ್ಬಾಡೊಂದುಲ್ಲೆ ಉರ್ತಿ ಉಂದು RSBಯ GSBಯ ಬೇತೆ ಟೈಪ್ ಉಂಡು. ನೆಕ್ಸ್ಟ್ ಅಂಚಲ ಉಂಡ ಬಟ್ರೆ ಅಂದು ಯಾನ್ ಎನ್ನಿದಿನ ಕೊಂಕಣಿ ಪಂದು ಹಾಯ್ ಅಕ್ಕ ಹೆಲೋ ಸಂಚಿತಾ ಅಶ್ವಿಕಾ. ನೆಕ್ಸ್ಟ್ ಹಾಯ್ ಪಂತರ್ ಹಲೋ ಮೈ ನೇಮ್ ಇಸ್ ಸೌಮ್ಯ. ಓಕೆ ಸೌಮ್ಯ ಚಾಯ್ ಎಂತ ತಿಂಡಿಯಾ ಬೊಕ್ಕ ಈರು ಪಾತೆರ್ನೆ ಇಜ್ಜೆ ಅತ್ತ ಮಾರೆ ಏನ ಪಾತೆರುಡು ಈಗ ಕೊಂಕಣಿ ಪಾತೆರುಡ ಜವಂಚಲ್ವ ಯಾವ ಎಂಕ್ ರಿಪ್ಲೈ ಕೊರ್ಲೆ ಯಾನು CSB ಕೊರ್ಕ ಮಕ್ಕರ ತನಿಗಿಲ್ನ ಕೊಂಕಣಿ ದಕ್ಲೆ ಮಕ್ಕರ ಮಾಡ್ಕೊಂಡು ನಿಗ್ಲಿ ಮಕ್ಕರ್ ಈರೋ ಕ್ಯಾಸ್ಟ್ ಬಂದ್ಲೆ ನಿಗ್ಲಿಗಿಲ್ಲ ಮಕ್ಕರ್ ಮಾಡ್ತಾನೆ. ಹಾಯ್ ಸಿಸ್ಟರ್ ಎಂಚೊಲ್ಲಾರು ಬಂದು ಪೂಜಾ ಮುಗ್ಗೆರಾಕೆಂದೇರು ಹುಷಾರ್ಲ ಎಂಚೊನ್ನರು. ಎನಿ ಡೈಲಾಗ್ ಆಫ್ ಕನ್ನಡ ಮೂಮಿ ಐ ಡೋಂಟ್ ನೋ ಡೈಲಾಗ್ ಸಾರಿ. ಸೌಮ್ಯ ಹಾಯ್ ಪಂತೇರು ಎಂಕ ಪನ್ನಾರು ಹಾಯ್ ಪಂದು. ನೆಕ್ಸ್ಟ್ ಊಡಿಪೋಯಿರು ಚಾಲೆಂಜ್ ಕೊರ್ಲೆ ಊಡಿಪೋಯರು ಇತ್ತು ಚಾಲೆಂಜ್ ಕೊರ್ಲೆ ಊಡಪೋಯರು ಈರು CSB ಪಂಡ RSB GSB ಮಾತ್ರ ಗೊತ್ತಿತ್ತು ನಿಂಗೆ ಒಂದು CSB ಓ ಚಾಯ ನಾಯ್ಕ ಯಾನ್ ಶೆಟ್ಟಿ ಇರೇಕ್ ಮಕ್ಕರ್ ಮಲ್ಪರೆ ಆಪುಜಿ ಶೆಟ್ಟಿಗೆ ಮಕ್ಕರ್ ಮಲ್ಪರೆ ದಯಪಂಡ ನನ್ನ ಹಸ್ಬೆಂಡ್ ಶೆಟ್ಟಿ ಅತ್ತ ಅದಾದ ಮಕ್ಕರ್ ಮಲ್ಪರೆ ಆಪುಜದ. ಈರು ಕೊಂಕಣಿ ಪಾತಿರ್ಲಿ ಎನ್ನ ಬಗ್ಗೆ ಏನ ಪಾತಿರೋಡು ಬೊಚ್ಚೆ ನಾಚಿಕೆಟ್ಟು ನಂದು ಆತುಕ್ಕ ಮಸ್ತ್ ಮೊಕ್ಕರ್ತ ಯಾವ ಈನ ಪಲ್ಲೆ ಎರೆಗ್ ಮತ್ತೆ ಅರ್ಥ ಅಂಟುಕ ಲೈಕ್ ಮಾಡಿ ಕಮೆಂಟ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ. ಎಲ್ಲಿ ಹೋದ್ರು ನಮ್ಮ ಸಬ್ಸ್ಕ್ರೈಬರ್ಸ್ನವರು ಸುದ್ದಿ ಇಲ್ಲ. ಯಾವು ಥ್ಯಾಂಕ್ ಯು ಸೋ ಮಚ್. ಇರಿಗೆ ಗೊತ್ತಾಂಡ ನಾನು ಈನ ಪಂಡಂದು ಚಿಂಡ ಮೂಳು ನಾನು ಲೈವ್ ಮಾಡ್ತೊಂದುಲ್ಲ ಅಳ್ಬೊಕ್ಕ ಪಾಡ್ಗೈರಿ ಕ್ಯಾಟ್ ಪುಟ್ಟಿದ್ನ ತುಕೆ ಒಂಚೂರು ಲೈವ್ ಇಡು ಒಂಜಿ 5 ನಿಮಿಷ ಉಂತಲೆ ತುಕ 1 ನಿಮಿಷ ಉಂಟ್ಲೆ 1 ನಿಮಿಷ ಮೊಬೈಲ್ ಮೀನಿ ತಿರ್ತು ಪಾಡೋಡು ಎಂಕುಲುಲ್ಲ ಅಂಚ ಪಂಡ ದಾದೆ ಪಂಡ ಯಾನ್ ಅರೇನು ಮಸ್ತ್ ಮಲ್ಪೆ ಅಂದರ್ಥ ತುಲೆ. ಹಾವು ಪಂಡ ಯಾನ್ ತುಕ್ಕ ಪಂಡ ನಿಕ್ ಮಸ್ತ್ ಪಂಡ ಎಂಕಲ್ ಮೊಸ್ತು ಮೊಸ್ತ್ ಹಾವು ತುಕ್ಕ ಮೊಸ್ತು ಕರೆಕ್ಟ್ ಮಸ್ತ್ ಮೋಕರ್ತ ಮೋಕ್ ಪಂಡ ಗೊತ್ತಾಪು ನಿಕ್ಲಿ ಮಾಮೂಲಿ ವರ್ಡ್ ಮೋಕೆ ಮಲ್ಪೆ ಪಂತ ಕರ್ತ ಪಂಡ ಮೋಕೆ ಮಲ್ಪೆ ಅಂತ. ಒಂಜೊಂಜಿ ಗ್ಲಾಸ್ ನೀರಿಗೆ ತೊಂದು ಅಲ್ಲೇ ಮೊಲ್ ನೀರ್ಲ ಪರ್ದಂಡು ಮಾಮಿ ಕಂತಿನ ಬಡ್ಡು ಬೂಲ್ ಜ್ಯೂಸ್ಲ ಪರ್ದಂಡು ಯಾನೊಂಜಿ ಚಾಲೆಂಜ್ ಪನ್ಲೆ ಕರ್ದಿಂಚಿ ಈ ರೀತಿ ಜರೋಡೆ ಪೋದಿತ್ತಾರೆ ಯಾನ ಚಾಲೆಂಜ್ ಪೂರ ಮುಗ್ಗಿಂಡು ಇತ್ತೆ ಈರ್ ಕೊರ್ಲೆದು ಕೈನ ಚಾಲೆಂಜ್ ಕೊಡ್ಬಾರ್ದು ತೂಪ. Okay. I will tell one dialogue, you are written. Tell.
ರಥ ಬಂದರೆ ಗಾಳಿ ಬೀಸುತ್ತೆ, ಐರಾವತ ಬಂದರೆ ಬಿರುಗಾಳಿ ಬೀಸುತ್ತೆ. ಗೊತ್ತುಂಡು ಡೈಲಾಗ್ ಇಂಕ್. ರಥ ಬಂದರೆ ಗಾಳಿ ಬೀಸುತ್ತೆ, ಐರಾವತ ಬಂದರೆ ಬಿರುಗಾಳಿ ಬೀಸುತ್ತೆ. ಇದೆಲ್ಲ ಡೈಲಾಗ್ ನನಗೆ ನೀವು ಕನ್ನಡವಾ? ನನಗೆ ಕರೆಕ್ಟು ಬರುವುದಿಲ್ಲ ಡೈಲಾಗ್ ಹೇಳಲಿಕ್ಕೆ. ಡೈಲಾಗ್ ರೀತಿ ಹೇಳಲಿಕ್ಕೆ ಬರುವುದಿಲ್ಲ, ಇದೇ ರೀತಿ ಹೇಳ್ತೇನೆ ಅಷ್ಟೇ. ಐ ಲವ್ ಯು, ಐ ಹೇಟ್ ಯು. ಪೊಣ್ಣುಲೆ ಗಂಡ ಐ ಲವ್ ಯು ಅಂತ ರಿಪ್ಲೈ ಕೊರಲಿ. ಆಣುಲೆಗೆ ಏನಾದರೆ ಲವ್ ಯು ಪಂಡ ಏನ ಬಂದು CSB ಪಂಡ ಚಾಪ್ಟರ್ ಸರಸ್ವತ್ ಬ್ರಾಹ್ಮಣ್ ಚಾಪ್ಟರ್ ಹತ್ತವು ಸಾರಿ ಎಂಕುಲು ಮಂಗಳೂರು ಉಪ್ಪುನ ಅಂದೆ ನಿಗಲ ಎಂಚ ಬರ್ಪುಂಡವು ಕೊಂಕಣಿ ಪನ್ಲೆ ತುಕ ಹೂವಾಂಡ ವರ್ಡ್ಸ್ ಪನ್ಲೆ ಬೈಲೂಡಿನಿ ಅಷ್ಟಮಿ ನಾಟಕ ಉಂಡು ಬಲ್ಲೆನ ಪರಿವಾರದೊಟ್ಟಿಗೂ ಬರ್ಕಲೆ ಸೊಂಬತ್ತನೇ ಬರ್ಪೆ ತುಲ್ಲೆ ನನ್ನ ಹಸ್ಬೆಂಡ್ ತುಲ್ಲೆ ಒಂಜಿ ಕಾಂಡೆ ಪಾಪ ಲಾಗ್ಸ್ ತೂದು ಮಾತೆರೆಗೆ ಬೋರ್ ಆತುಂಡು. ಒಂದು ಚಾಲೆಂಜ್ ವೀಡಿಯೋ ಮಲ್ಪುಗ ಮಸ್ತ್ ದಿನ ಉಂಡು ವ್ಯೂಸ್ ಮತ್ತು ಕಮ್ಮಿ ಒಂದೊಂದು ಬಲೆನ್ ಪಂಡೆಡ ಕಾಂಡೆಲ್ ದಿನ ಸುರು ಪಂಡೇರು ಚಾಕೂರು ಫಸ್ಟ್ ಪಂಡೇರು ಚಾಕೂರಿ ತಿಂಡಿ ಸಮೇತ ತಿಂತಿಚೇರು ಪೋತೇರು ಗೊಬ್ಬರ ಬಂದು ಪೋತೇರು ಗ್ರೂಪಿಗೆ ಅನ್ಪೋತೇರು ಗ್ರೂಪಿಗೆ ಪೋದಂಚನೆ ಗೊಬ್ಬರ ಹೋಗ್ತೇರು ಏನು ಮಲ್ಪು ಒಡ್ಡೆಗ್ಲೆಲ್ಲ ಸೊಪ್ಪು ಕೋಡೆನ್ ಮೆಹಂದಿ ಇತ್ತೇನೆ ಅಡಿಗ್ಲ ಪೋರ ಬಿಡ್ಚೇರು ಆದ ಮಲ್ಪು ಕತ್ತಲೆ ರೋಡೆಲ್ಲ ಪೋರ ಬಿಡ್ಚೇರು. ಕೆಲವರ ಮನ ಸಣ್ಣ ಮಾತ್ರ ಕೋಲ ಮತ್ತು ಪೋಡೆ ಅಪ್ಪಡತ ಅಂಚದಾಲ ಮನೆ ಪುಜೀರು ಬೈಲೂಡಿನಿ ಅಷ್ಟಮಿ ಆಂಡತ. ಸೊ ನೆಕ್ಸ್ಟ್ ಒಂಜಿ ಗ್ಲಾಸು ನೀರಿಗೆ ತೊಂದ್ಲೆ ಬೊಕ್ಕ ಮಂಡೆಗೂ ಬಾಡ್ಲೆ ಒಂದಿನ ಶೋಕ್ ಒಂದು ಚಾಲೆಂಜ್ ಒಂದು ಚಾಲೆಂಜಾ ಮಾರೆ ಅವ ಮತ್ತು ಬುಚ್ಚಿ ಚಾಲೆಂಜ್ ಕುಲ್ಲಿನಲ್ಲಿ ಪೀನಡಲ್ಲಿ ಇತ್ತೇನೆ ಪಂಡೆ ಅವ್ನು ಕೂಡ ಡ್ರೆಸ್ ಚೇಂಜ್ ಮಾಡ್ಪೋಣ ಹಿಂಗೆ ಉದಾಸೀನ ಅಪ್ಪ ಮಾರೆ ಕೂಡ ಮಂಡೆ ಮೀಯೋಡಪ್ಪ ಚಂಡಿ ಮಂತಂಡೆ ರೂಬಿಗೆ ಪೆಟ್ಟು ಬೋಡ ಅಂದತ ಬತ್ತೆ ಬಡುಪತ್ತೊಂದಿತ್ತೆ. ಸಂತೋಷ್ ಪಂತ್ನರ್ ಹಾಯ್ ಪಂತೀರ್ ಹಲೋ ಗಮ್ಮತ್ತು ಪನ್ಯಾವೇ ಓಕೆ ಗಮ್ಮತ್ತು ಪನ್ ಅಗಲು ಪುರ ಟಂಗ್ ಟ್ವಿಸ್ಟರ್ ಪುರ ಚಾಲೆಂಜ್ ಕೊರ್ನ್ಯ ಬೊಕ್ಕ ನಿಂಬೆ ಪುಳ್ಳಿ ತಿನ್ರೆ ಚಾಲೆಂಜ್ ಕೊರ್ನ್ಯಾಕುಲು ಎನ್ನ ರಿಯಾಕ್ಷನ್ ಏನು ಚೆಪ್ಪುಂಡು ಈ ರೀತಿ ಜರಿ ಅಂದಾದ ಮನ್ಪುನ ಇರೇಗ ಏತ್ ಸ್ಯಾಲರಿ ಉಂಡು ಇತ್ತೆ ಜಾಬೆಡ ಅವು ಪಾತೇರ್ವೆ ಪಂತೀರು ಫೈನಲೈಜೇಷನ್ ಆತು ಚೆನ್ನ ನ್ಯೂಸ್ ಆ್ಯಂಕರಿಂದ ಜಾಬ್ ಬೊಕ್ಕೊಂಜಿ ಜಾಬ್ದು ಅಲ್ಲೋಲ ಕೊಲ್ಲೋಲ ಅವೇನಾತನಂದು ಲಾಗಡ್ ಬಂತು ತುಳು ರಂಜಿತಾ ಸಾಲಿಯನ್ GSP ತುಪ್ಪ GRB ತುಪ್ಪ ಮಾರ್ರೆ ಅವು GSP ತುಪ್ಪ ಅತ್ತು. ನೆಕ್ಸ್ಟ್ ಉಡುಪಿ ನಾಯಕ್ ಚಾನಲ್ ಹಾಯ್ ಸಿಸ್ ಪಂತೀರ್ ಹಲೋ. ನೆಕ್ಸ್ಟ್ ಅಮ್ಮ ಪಚ್ಚು ಬಂದ್ಬಿನಾರ ಹಾಯ್ ಪಂತೀರ್ ಹಲೋ ಸಿಮಿಲರ್ ಟು GSP ಅಂದೆ ಥ್ಯಾಂಕ್ ಯು ಏನು ಖುಷಿ ಅನ್ನಾರೆ. ನಾನು ಕನ್ನಡದವನು, ಅದರಲ್ಲೂ ಉತ್ತರ ಕರ್ನಾಟಕದವನು, ಫ್ರಮ್ ಗದಗ. ಥ್ಯಾಂಕ್ ಯು ಸೋ ಮಚ್. ಗದಗದಲ್ಲಿ ನನ್ನ ಫ್ರೆಂಡ್ ಇದ್ದಾಳೆ. ಮೊನ್ನೆ ನಂದು ಲಾಕ್ಸ್ ನೋಡಿ ಗದಗಕ್ಕೆ ಬಂದಿದ್ದೆ ನಾನು ಮೊನ್ನೆ. ತೇರಾ ಮೇರಾ ರಿಸ್ತಾ ಹೇ ಯಬಾ ಒಂದು ಭಯಂಕರ ಓದುಂಡು ಪದ್ಯ ಅಂಕ ಓದುಂಡ್ಕೊಂಡೆಲ್ಲ ಹೋಯ್ ಉಡುಪಿ ನಾಯಕೆರೆ ಎಂಚೋಲ್ಲಾರ ತೂವರೆಜ್ಜಿ ಯಾ ಬಿಸಿ ಶೆಟ್ರೆ ಈರು ಪೊಳ್ಳಾಳಿಗಿಡ್ಡು ಜಾತ್ರೆಗೆ ಬೈದಿಟ್ಟಿಚಾರತ್ತೆ ಬೋಯ್ಜಿ ಅಂದೆ ಗೌತಮಿ ಮ್ಯಾಮ್ ನಾ ಲೈವ್ಗೆ ಬರೋಂದು ಇಪ್ಪುಲೆ ಎಡ್ಡೆ ಜನ ಮೇರು ಅಬ್ಬಾ ಥ್ಯಾಂಕ್ ಯು ಸೋ ಮಚ್ ಗುರು ಶೆಟ್ರೆ. ನೆಕ್ಸ್ಟ್ ಉಡುಪಿ ನಾಯಕ್ ಚಾನಲ್ದಾರು ಓಕೆ ಅಂತಂತೀರು ಇರು ಹೊಲ್ತಾರೆ ಗೊತ್ತಾಯ್ಜಿ ಗುಂಡಾ ಪಾಪ ಇನ್ನು ಬಾಳೆ ಕಟ್ಬಾರ್ದು ನಾನು ಮೊನ್ನೆ ತುಳಿ ತೋರ ಅವ್ನು ಹೆಂಗೆ ಬುಡ್ಕ ಮರಿ ಇಲ್ಲದಾಗ ಪೂರ್ ಸೇರಿ ಕಟ್ಬಾರ್ದು ನಲ್ಲಿ ಹೆಂಗೆ ಬುಡ್ಕಂದಪ್ಪ ನಾಲ್ ಮೊನ್ನೆ ತುನ ಇಂಚ ಅಲ್ಲಿ ಪ್ರೆಗ್ನೆಂಟ್ ಅಲ್ಲಿ ಗದಗಕ್ಕೆ ಬಂದ್ರಾ? ಹೌದು, ಗದಗಕ್ಕೆ ಬಂದು ಗಜೇಂದ್ರಗಡ ಇದೆಯಲ್ಲ ಅಲ್ಲಿಗೆ ಹೋಗಿದ್ದು ಮೊನ್ನೆ. ನನ್ನ ಫ್ರೆಂಡ್ ಮದುವೆ ಇತ್ತು ನಿರ್ಮಲಾ ಅವ್ರದ್ದು. ನೆಕ್ಸ್ಟ್ ಚಾಲೆಂಜ್ ದಾದ ಪಂಡ ಈರು ಬಿಸ್ಕೆಟನ್ನು ಕಣ್ಣೊಡ್ದಿದ್ದು ಅವೇನು ಫೇಸ್ಡು ಮೂವ್ ಮಲ್ತದು ತಿನ್ನೋಡು ಕೈ ಯೂಸ್ ಮಲ್ಪರ ಇಚ್ಚು ಓಕೆ ಮಲ್ಪುವೆ ಬಿಸ್ಕೆಟ್ ಉಂಟು
ಥ್ಯಾಂಕ್ ಯು ಸೋ ಮಚ್. ಇಲ್ಲಡಿತ್ತೆ ಮಸ್ತ್ ಪಂಡ ಹೆಂಗೆ ಖುಷಿ ಬಿಸ್ಕೆಟ್ ಬರ್ತಾರೆ ತಿಂತಿ ಈರು ಉಡುಪಿ ನಾಯಕಿಯನ್ನು ಪೆರುಡುದಾರು ಗೊತ್ತು ಜೀರಿಗೂ ಗೊತ್ತುಂಡು ಆರಿಂಗ್ ಕೊರ ತಿಕ್ಕುದೇರು ಆರಿಂಗ್ ಕೊರ ನೀವು ತಿಕ್ಕುದೇರು ತಿಕ್ಕುದೇರು ಏಪ ಗೊತ್ತುಂಡಾ ಅವು ಈನ ಮರೆ ಹೂ ಜಾತ್ರೆ ಇಪ್ಪುನಂಗ ಆರು ಇತ್ತೆ ಡಾರೆ ಪನ್ನಡೆ ಮಾರೆ ಹೂ ಜಾತ್ರೆ ಅವು ಪೆರಡು ಜಾತ್ರೆ ಇಪ್ಪುನಂಗ ಪೆರಡು ಜಾತ್ರೆ ಬಿಸ್ಕಿಟ್ ಒಂದು ಆವ ದಿನ ಪುಣ ತೂಕ ನೆಟ್ಟೋರ ಟ್ರೈ ಮಾಡ್ತುಕ 5 ಜನ ಬೇಯ್ತು ಬಿಸ್ಕಿಟ್ ತಂದೆ ಐಪನ್ಲೆ ಬುವ ಒಂದಮ್ಮನ ದುಂಬುಡ್ಬೇಕಾಯ್ತು ಬುಚ್ಚೊಂದೆ ಹಾಡದ ಡೆಕೋರೇಷನ್ ಇಂಗಲ್ ತೂತಿ ಜರತೆ ಲೈವ್ ಗ್ರೂಪ್ ಇಂದೆಟ್ ಹಾಡುವ ಇಂಗಳ ಗುಡ್ಡ ತುಲೆ ಎರೆ ಕಪ್ಪನ್ ಗುಂಡುವಾ ಒಳ್ಳೆ ಬುವ ಉಂಡ ಬಲೆಮ್ಮ ಆಚು ಆಚು ಬಿಕೊಳ್ ಬಡೇರಿಗೆ ಬಿಕೊಟ್ಟು ಏರ್ ಗೊತ್ತಾಯ್ತು ಎನ್ನ ಗೊತ್ತಾಯ್ತ ಹೆಂಗೆ ಗೊತ್ತಂಡಾರ್ನ ಏನಾರು ಲೈವ್ ಪಂಡ ಫೇಸ್ ಟು ಫೇಸ್ ತೂತ ತಿಕ್ಕುದಾರ್ಗೆ ತಿಕ್ಕುದೇರು ಇಂಕಾರು ಪೆರಡೂರು ಉಸ್ತವಡ್ ಅಂದು ಪೆರಡೂರು ಉಸ್ತವಡ್ ಯಾನು ಮೊಕಲಿಗೆ ಫಸ್ಟ್ ಮೊಕಲಿಗೆ ಮೊಲೆ ಒಂಜಿ ಪಾಡ್ಬೇರು ಒಬ್ಬಿ ತಿನ್ರೋಡು ಪೂಜೆ ಇದ್ದೀನಿ ಅಲ್ಲ ಕಣ್ಣು ಬುಲ್ಲಿ ಉಂಡಲ್ಲ ಅದೇ ಒಂಜಿ ಪಾಡ್ಬ ತಿನ್ಮ ಆಪುನೀರಿಗ ಎಕ್ಕುಂಡ ಯಾವ ರೂಬಿ ಒಂದ್ಯಾವ್ ಬೊಕ್ಕ ಪಾಡ್ಬೆ ಕೊಡೋರ ತಿಕ್ಕಣೆ ಅಂಕೇನ್ಲೆ ಪಂಡೆ ಅವೇ ಹರೇನು ನಾಯ್ಕೇರೇನು ಇರ್ ಮೂಲೆ ಉಳ್ಳಾರತ ಮೂಲೆ ಪನ್ಲೆ ಮೆಸೇಜ್ ಇದು ದಾನೆ ಪೊಣ್ಣೆ ಇನ್ನ ವನಸಂಡೆ ಎನ್ನಾತು ಜೋನಸ್ ಮೇರಂಜೇರ ಛಾಯ ಪನ್ಪನಾರ ಚಾಲೆಂಜ್ ಕೊಡ್ತೇರು ಚಾಲೆಂಜ್ ಅನ್ಕೋ ಟಾಟಾ ತೋಚುಂಡತ ಆಡತೆ ಇನ್ನ ಚಾಲೆಂಜ್ ಓಕೆ ಆಯ್ತಾ ಚಾಲೆಂಜ್ ಮುಗಿಂಡು ವಾವ್ ಸೂಪರ್ ಥ್ಯಾಂಕ್ ಯು ಈ ಕಾರ್ನರ್ ಅಡ್ ಚಾಲೆಂಜ್ನ ಫಿನಿಶ್ ಮಾಡಿದೆ ಸೊ ನೆಕ್ಸ್ಟ್ ಲೈವ್ ಚಾಲೆಂಜ್ ಕೊರೊಂದಿಪ್ಲೆ ಖುಷಿ ಆಗ್ತೀನಿ ಲೈವ್ ಬರ್ರಿ ನಾನು ಆ್ಯಕ್ಚುಲಿ ಲೈವ್ ಬರ್ಪನ ಕಾರಣ ಗೊತ್ತುಂಡು ಹೆಂಗೆ ನಿಗುನೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಾಡ್ತಿಂಡ ಸಂಡೇ ಹೆಂಗೆ ಬೋರ್ ಆಪಚ್ಚಿ ಅದಕ್ಕೋಸ್ಕರ ಈರ್ ಭಯಂಕರ ಥ್ಯಾಂಕ್ ಯು ಸೋ ಮಚ್ ಜೋಳದ ರೊಟ್ಟಿ ತಿಂದೆ ಜೋಳದ ರೊಟ್ಟಿ ನಂಗೆ ಅಭ್ಯಾಸ ಇಲ್ಲ ತಿಂದು ಆದರೂ ಸಹ ಟ್ರೈ ಮಾಡಿದೆ ಇಟ್ ಈಸ್ ಮೀ ಹಾಯ್ ಪಂತೇರ್ ಹಲೋ ಬ್ಯೂಟಿಫುಲ್ ಗರ್ಲ್ ಥ್ಯಾಂಕ್ ಯು ಸೋ ಮಚ್ ನನೊಂಡ ಚಾಲೆಂಜ್ ಏನಂಡಲ್ಲ ಜವನ್ ಜಲ್ಲೆಗಿ ಜವನ್ ಜಾಯ್ನಿ అని ಜೋಕ ಏನು ತಿನ್ನೋದು ನೀವು ನಾನು ಬಿಸ್ಕೆಟ್ ತಿನ್ನೋದು ಈಗ ಚಾಲೆಂಜ್ ಮಾಡಿದ್ದಲ್ಲ ನೋಡ್ಲಿಲ್ವಾ ನೀವು ಬಿಸ್ಕೆಟ್ ಜಲ್ಲೆ ಬಿಸ್ಕೆಟ್ ತಿಂದಾನು
ಓಕೆ ನಂದಾದ ಚಾಲೆಂಜಿನ ಬಲ್ಲೆ ಜೈ ಜವಾನ್ ಜೈ ಕಿಸಾನ್. ನೆಕ್ಸ್ಟ್ ಚಾಲೆಂಜ್ ದಾದ ಪಂಡ ಈರ್ನ ಸಬ್ಸ್ಕ್ರೈಬರ್ಸ್ನ ಪುದರ್ನ ಲಾಸ್ಟ್ ಹಿಡ್ದು ಓದೊಂದು ಓದೋಡು ಲಾಸ್ಟ್ ಓದೋಡ ಎಂಚೋ ಲಾಸ್ಟ್ ಓದ್ನ ಆಪ್ಜಿ ಲಾಸ್ಟ್ ಹೋದರೆ ಎಂಚ ಓದನ ಈಗ ಅರ್ಥನೇ ಇಪ್ಪುಜಿ ಲಾಸ್ಟ್ ಓದುಂಡ ಅಚ್ಚಿ ಅಬ್ಜಿ ಅಬ್ಜಿ ಶೆಟ್ಟಿ ನೀವು ಹೋದರ ಒಂದು ಜಿಂಕ್ ನಿಕ್ಲೇನ ಜಲ್ಲೆ ಗಲ್ಲೆ ಉಂತಲೆ ಬಟ್ರೆ ನೋಡಿಲ್ಲ ಇದಿದ್ದಾದ ನಂಜಿ ಅಪ್ಪನ ಮರ್ರೆ ಇಲ್ಲಿ ಕೊಕ್ಕಣಿ ಪಂದ ಸಸರ ನಿಕ್ಲಿ ಅವಳೆ ಯಾನ್ ಮೇಲೆ ಒಂದಿಲ್ಲ ಮೇಲೆ ಮೇಲೆ ಎಂಚೊಲ್ಲ ಅಳುಕೆಂದರೆ ಯಾನು ಸಾಲ ಇದೇಂಚೊಲ್ಲಾರ ಎಕ್ಸಾಂಪಲ್ ಪವಿತ್ರನ ತ್ರಪ್ಪವಿಪ್ಪ ಪಂದ್ ಅಂದು ಗೊತ್ತಂಡು ಈಗ ನಾವು ದೊಡ ಛಾಯಾ ನಾಯ್ಕತ ಯೋ ಯಯಾ ಯಯಾ ಆಪುಜಿ ಹೋದರೆ ಎಂಚವು ಯಯಾ ಚಾನ ಒಂದೊಂಚೂರು ಬಂಗಾಂಡ್ ದಾದ ಸ್ಪೆಷಲ್ ಇರೇಗ ಇಂಕ ಬಿರಿಯಾನಿ ಉಂಡು ಕೊಡದ ಜವಣ್ ಗಲ್ಲೆ ಎತ್ತು ಮಾರೆ ಜವಣ್ ಜಲ್ಲೆ ಹುಷಾರುಲ್ಲೆ ಅಂದೆ. ನೆಕ್ಸ್ಟ್ ಆರ್ಕೆ ಪಂತ ಹಾಯ್ ಪಂತೀರ ಹಲೋ ಓಕೆ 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 ಬಾಯ್ ಗಾಯ್ ಬಾಯ್ ಗೌತು ಓಕೆ ಓಕೆ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ನೆ. ನೆಕ್ಸ್ಟ್ ಟ್ರೈ ಮಲ್ಪಲೆ ಗಮ್ಮತ್ತುಂಡು ನೀನ ಟ್ರೈ ಮಾಡ್ತು ಈರೇ ನಾನು ಬುಡ್ಪು ಜರ ಅಂದಿನಿ ಏನ ಪುದರ್ದೆಪ್ಪು ನೀವು ಚೆನ್ನಾಗಿ ಶಕ್ಕ ಅಯ್ಯಯ್ಯೋ ಯೋ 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 ಶಕ್ಕ ಕ್ರಾ ಪ್ರಕಾಶ್ ಪಂಡ್ರ ಪೋ ಯಾವ ಈನೇನೋ ಒಂದುಂಡು ಪ್ರಕಾಶ್ ಪಂಡ ನಮಸ್ತೆ ನಮಸ್ತೆ ಆಪುಜಿ ಐ ಆಮ್ ಸಾರಿ ಛಾಯಾ ನಾಯ್ಕ್ ಬೇತೈತನ ಕೊರ್ಲೆ ಬ್ಯಾಡ್ ಕಮೆಂಟ್ ಪಾಡುಂಡ ಯಾನ್ ನಾನು ಎನ್ನಲೆ ಓಕೆ ಇದನ್ನ ಅಡ್ರೆಸ್ ಕೊರ್ಪೆ ಸೀದಾ ಅಡ್ರೆಸ್ಗೆ ಕಾಂಟ್ಯಾಕ್ಟ್ ಮತ್ತೆ ನಾವತ ಸೊ ಕ್ಯೂಟ್ ಗರ್ಲ್ ಥ್ಯಾಂಕ್ ಯು ಸೋ ಮಚ್ ಬೇರಿ ಬರ್ಪುಂಡ ಇನ್ನು ಅರ್ಥ ಇಜ್ಜಿ ಹಾಯ್ ನಮಸ್ತೆ ಮಾಯಾಲೋಕ ಜೀವನ ಗುರು ಇತ್ತಂಡ ರೂಗು ಪನ್ಲೆ ಅವು ಗೊತ್ತಂಡ ಕೆಲವು ಜನ ಬಂಗೊಂಡು ಬುದರ್ ಎಂಚ ಇತ್ತು ಜಿ ಕೆ ನಾಯಕ್ ಇರಿಗೊಂಜಿ ಪನ್ ಜಿ ಕೆ ಬಟ್ ಇರಿಗೊಂಜಿ ಪನ್ಪಂತಿ ಬೇರ್ನ ಛಾಯಾ ನಾಯ್ಕರ್ನೇ ಪುದರ್ ತಿಪ್ಪಲೆ ಉಲ್ಟಾ ಬಂದೆ. ಓಕೆ ಬಾಯ್ ದಾನಿ ಬಾಯ್ ಇರಿ ಬಾಯ್ ಪಂಡೆ ಎಂಚ ಲೈವ್ಗೆ ಸ್ವಲ್ಪ ಊರು ಇರ್ನ ಎನ್ನ ಊರು ಉಡುಪಿ ಬೈಲೂರು ಸಾರಿ ಉಡುಪಿಯೇ ಬರ್ಪ ಮಾರೆ ಯಾವುದು ಭಾಷೆ ಎಲ್ಲ ಬರ್ತದೆ ನಿಮಗೆ ಕನ್ನಡ ತುಳು ಇಂಗ್ಲೀಷು ಹಿಂದಿ ತೋಡ ಅಷ್ಟೇ ಕೊಂಕಣಿ. ರಾಮ್ ರೆಡ್ಡಿ ಹಾಯ್ ಪಂತೀರ್ ಹಲೋ ಗಿವ್ ಕೊಡ್ತೇನೆ ಎಲ್ಲರೂ ಸಹ ನೋಡಿ ಆಯ್ತಾ ನನ್ನ ಚಾನಲ್ ನಾಳೆ ಗಿವ್ ಕೊಡ್ತೇನೆ. ಓ ಬೈಲೂರು ಉಡುಪಿ ಹಿರಿಯಡ್ಕ ಕಾರ್ಕಳ ಬೈಲೂರು ಓಕೆ ಸರಿ ಎಲ್ಲ ಲೈವ್ ಎಂಡ್ ಮಾಡ್ತೆ.
ಬ್ಯಾರಿ ಬರುವುದಿಲ್ವಾ? ಬರುವುದಿಲ್ಲ. ಬಾರಿ ಅಲ್ಲ ಅದು, ಬ್ಯಾರಿ. ನೀವು ಬರ್ದದೆ ಸ್ಪೆಲ್ಲಿಂಗೇ ಸರಿ ಇಲ್ಲ. ಲಿಪ್ಸ್ ಸೂಪರ್, ಥ್ಯಾಂಕ್ ಯು. ನೆಕ್ಸ್ಟ್ ಹಾಯ್ ಧನುಷ್, ಹಾಯ್. ಓಕೆ ಸರಿ, ಲೈವ್ ಎಂಡ್ ಮಾಡ್ತೇನೆ. ಲೈವ್ ಬಾಯ್. ಬೇಜಾರು ಮಾಡ್ಪೋಚಿ ನಾನು ಫ್ರೀ ಇದ್ದೆ ಅಂಚ ಇರಲಿಲ್ಲ ಲೈವ್ ತೂಯಿನಿ ತೆಂಕು ರೆಕಾರ್ಡ್ಸ್ ಮತ್ತ ಬರೆಯರಂಡು ಅಂಚ ಪೋಪಿನಿ ಬಾಯ್. ಸರಿ ಬರೆಯರಿತ್ತು ಎಂಕು ಅರ್ಲ ಎಂಕ್ ಬರೆಯರ ಮಸ್ತ್ ಇಷ್ಟ. ನಾನು ಬರೆ ಕೊರ್ಪೆ ಬೋಡೊಂದಂಡ ಎತ್ಲ ಬರೆಯೋದು ಕೊರ್ಪೆ. ನೆಕ್ಸ್ಟ್ ಸಿ ಇನ್ ಫುಲ್ ಲುಕ್ ನೋ. Where are you from? I am from Bailuru. Parashuram Park ಏಪ ಕಂಪ್ಲೀಟ್ ಮಲ್ಪುವಾರು. ಐ ಡೋಂಟ್ ನೋ. ಸುನಿಲ್ ಕುಮಾರ್ ಡನಿಕ್ಕಿ ಭಾರಿ ಉತ್ಸಾಹ ಡಾನ್ ಮಲ್ತೀರು ಅಂಚನೆ ಬೇಗಲ ಫ್ಲಾಪ್ ಅಂಡು ಇಂಚಾಪುಣಂದು ಏನು ದಿತ್ತಿಜೆ ಅಂಡಿ ಎಲ್ಲ. ಆರ್ ಯು ಮ್ಯಾರಿಡ್? ಎಸ್ ಐ ಆಮ್ ಮ್ಯಾರಿಡ್. ಸಿ ದಿಸ್ ಮ್ಯಾರಿಡ್. ಓಕೆ ಓಕೆ ಎಲ್ಲ ಇವು ಹೆಣ್ಣು ಮಲ್ಪೆ ಯಾವ ಮಾತೆಲ್ಲ ಪೋಯಿರು ನನ್ನ ಪೂರ ಹಿಂದಿದ ಕೊಲೆ ಮೆಸೇಜ್ ಬಂತು ನಂದು. ಕುಡ್ಲಾಡ್ ಇರಿನ ಪ್ಲೇಸ್ಗೆ ಎಂಚ ಕೊರ್ಪಿನಿ ಮಸ್ತ್ ದೂರ ಉಂಡು ಅತ್ತೆ. ಎಸ್ ಮಸ್ತ್ ದೂರ ಉಂಡು. ಕುಡ್ಲಾಡೇನ ಸಬ್ಸ್ಕ್ರೈಬರ್ಸ್ ಮಸ್ತ್ ಜನ ಉಳ್ಳೇರಿ ಎಂಕ್ ಬರ್ರ ಬಂತೀರಿ ಮಾರೆ ಪುರ್ಸೋತಿಜ್ಜಿ ಎಂಕ್ ಆನೆ ಹೊರಗೆ ಪೋಕನ್ ನೆಂಪಿದಾಡ್ದೀನಿ ಸಂಡೇ ಆರು ಬೊಕ್ಕ ಈ ನನ್ನ ಫ್ಯಾಮಿಲಿ ಇಶ್ಯೂಸ್ ಅಂಡಂದು ಇಜ್ಜಿ ಅರಿಗೋಡೆಗೆ ಪೋರಿತ್ತನ್ ಬಂದು ಕ್ಯಾನ್ಸರ್ ಅಂಡು ಬರ್ರ ಇತ್ತಂಡ ಕುಡ್ಲ ಮಾತೇನಿಲ್ಲ ಬತ್ತದಿ ಪೋಪುನು. ನೆಕ್ಸ್ಟ್ ಪವಿತ್ರ ಬಾಯ್ ಪಂಕ್ತಿರ್ ಬಾಯ್. ಕಾಲೇಜ್ ಪೋಂದುಲ್ಲರೆ ದಾದ ರೆಕಾರ್ಡ್ ಬರೆಪಿನಿ ಯಾನತ್ತಿ ಅವೇರಾ ಏನ ಸಬ್ಸ್ಕ್ರೈಬರ್ ರೆಕಾರ್ಡ್ ಬರೆಯಾರುಂಡ್ಗೆ ಅಂಚದು ಹಿಂಗೆ ಬರೆಯಪ್ಪನ ಬಣ್ಣ ಭಾರಿ ಇಷ್ಟ ಎಂಕ್ರ ಕೊರ್ಲೆ ಬರೆಯಾರ ಪನ್ನ. ಆರ್ ಯು ಮ್ಯಾರಿಡ್? ಎಸ್ ಐ ಆಮ್ ಮ್ಯಾರಿಡ್. ಹಾಯ್ ಡಿಯರ್, ಹಲೋ ಮಲಯಾಳಂ ಅರಿಯೋ? ಓಕೆ ಬಾಯ್. ನೆಕ್ಸ್ಟ್ ಲೈವ್ ನೆಕ್ಸ್ಟ್ ಸಂಡೇ ಐ ವಿಲ್ ಕಮ್. ಹೊಸ ಚಾಲೆಂಜ್ ಪತ್ತೊಂಬಲೆ ಹೊಸ ಚಾಲೆಂಜ್ ತಗೊಂಡು ಬನ್ನಿ ಎಲ್ಲರೂ ಕೂಡ. ಕಾಯ್ತಾ ಇರ್ತೇನೆ ನೆಕ್ಸ್ಟ್ ಸಂಡೇಗೋಸ್ಕರ ಕಾಯ್ತಾ ಇರಿ. ಒಳ್ಳೆ ಒಳ್ಳೆ ವ್ಲಾಗ್ಸ್ ಅಪ್ಲೋಡ್ ಮಾಡ್ತಾ ಹೋಗುತ್ತೇನೆ. ಇವಾಗ ಲೈವ್ ಮುಗಿದ ಮೇಲೆ ನಿಮಗೆ ವ್ಲಾಗ್ಸ್ ಬರ್ತದೆ ಒಂದು ಸ್ವಲ್ಪ ಟೈಮ್ ಅಪ್ಲೋಡ್ ಆದಮೇಲೆ. ಮಿಸ್ ಮಾಡ್ತೆ ವಾಚ್ ಮಾಡಿ. ಸೊ ಬಾಯ್ ಬಾಯ್. ವನಸ್ಮನ್ ಜೆಪ್ಲೆ. ಓಕೆ ಜೆಪ್ಪೆ ಬಾಯ್ ಬಾಯ್. ಲಾಕ್ಸ್ ಬರ್ತೀನಿ ತೂಲೆ ಆ್ಯಂಡ್ ನೆಕ್ಸ್ಟ್ ಎಲ್ಲ ಗಿವ್ ಅವೇದ ಲಾಕ್ ಮಾಡುವ ಇಂಕ್ ಇನ್ನು ಲೈವ್ ಕ್ಲೋಸ್ ಮಲ್ಪರೆ ಇಷ್ಟ ಇಜ್ಜಿ ಕ್ಲೋಸ್ ಮಲ್ಪರೆ ಇಷ್ಟ ಇಜ್ಜಿ ಅಂದರೆ ಅದನ್ನು ಇರೋರಿಗೆ ಮೆಸೇಜ್ ಮಲ್ಪುವ ಪಾಪ ಎಲ್ಲ ಮೆಸೇಜ್ ಮಲ್ಪುಜಾರು ದುಂಬುದಲ್ಲಕ್ಕೆ ನಮಿತಿರಿಲ್ಲ ಮೋಕೆಚ್ ಅವಂತೂ ಖಂಡಿತ. ಪ್ರದೀಪ್ ಹಾಯ್ ಆಂಟಿ ಬಂತೀರಿ. ಓಕೆ ಹಾಯ್ ಅಂಕಲ್, ಗುಡ್ ಮಾರ್ನಿಂಗ್ ಆಂಟಿ. ವೆರಿ ಗುಡ್ ಮಾರ್ನಿಂಗ್ ಅಂಕಲ್. ಯಾನು ಉಲ್ಲೇ ಬೊಕ್ಕ ಈರು ಮನಿ ಪೂಜಾರು ಇತ್ತದಿಲ್ಲ ಮಸ್ತ್ ಎಂಕಿ ತೆಲುಗು ಮಲಯಾಳಂ ತೆಲುಗು ತಮಿಳು ಮಲಯಾಳಂ ಪೂರ ಬತ್ತಿತ್ವಾಡ ಈ ಶೋಕ್ ಆತು ಅತ. ಕೇಸೆ ಹೂ ಹೆಂಗೆ ಬರ್ಪುಜಿ ಸಮ ಮೇನು ಒಂಜಿ ಹೊಸ ಚಾಲೆಂಜ್ ಒಂಜಿ ಬಾರಿ ಖುಷಿ ನಿಂಕು ನಿಂಬೆ ಪುಳಿತ. ಎನ್ನ ಬಗ್ಗೆ ಪನ್ಲೆ ಎನ್ನ ಲೈವ್ಗೆ ಇನಿ ಮಾರಿ ಗಮ್ಮತ್ ಮಲ್ತೆ. ಎಸ್ ಇರೆಡ್ದೆ ಎನ್ನ ಲೈವ್ ಇನಿ ಫಿನಿಶ್ ಆತಿನ್ ಪಂಡ ಇತ್ತೆನಾಟ ಎನ್ನ ಲೈವ್ ಈತ್ ಖುಷಿ ಟೇಪಲ ಮಲ್ದಿಜಿ ಪಂಡ ಚಾಲೆಂಜ್ ಮತ್ತೆ ಎಂಕ್ ನಿಗುಲ್ ಕೊರಿಯಡ ಉಂಡತ ಎಂಕ್ ಖುಷಿ ಆಪುಂಡು. ಯಾನು ಒರ್ತಿಯ ಪಾತ್ರ ಪುಂಡು ಈನ ಪ್ರಯೋಜನ ಪನ್ಲೆ ಪೂರ ಜನ ಹಾಯ್ ಪನ್ಪಿರ ಹಲೋ ಪನ್ಪುನು ಚಾಂಡಕೇನು ದಾದ ಸ್ಪೆಷಲ್ ಪನ್ಪುನು ಮುಂದೆ ಆತ ಬೊಕ್ಕ ಜೋಕುಲು ಒಲ್ಲೆರ್ಕೇನು ಜೋಕ್ಲೆನ್ ತೋಚ್ಪೋನು ಮುಂದೆ ಲೈವ್ ಎಂಡ್ ಮಂತೊಂದು ಇತ್ತೆದ್ದು ದಿನಾಲ. ಸೊ ದಾನ ಸಂಡೇ ದಿಕ್ಲಿಗೆ ಅದು ಚಾಲೆಂಜ್ ಕೊರ್ಪು ಹೊಸತ್ ಚಾಲೆಂಜ್ ಪತ್ತೊಂಬಲೆ ತುಕ.
ನೆಕ್ಸ್ಟ್ ವೆಯ್ಟ್ ಮಲ್ಪ ನೆಕ್ಸ್ಟ್ ಲೈವ್ ಎಂಚ ಇಪ್ಪುಡು ಅಂತ ಖುಷಿ ಅವಡು ಇಂಕ ಅಂಚ ಇಪ್ಪುಡು ಇಂಕ ಇನ್ನಿಲ ಬೇಲೆ ಉಂಡು ಯಾನ್ ವರ್ಕ್ ಮಲ್ತೊಂದುಲ್ಲೆ ಇರಿಗೆ ಮೆಸೇಜ್ ಪಾಡೊಂದುಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್ ಗುರು ಶೆಟ್ರೆ, ಇಂಚನೆ ಸಪೋರ್ಟ್ ಮಲ್ಪಲೆ. ಹಾಯ್ ಆಂಟಿ, ಹವ್ ಆರ್ ಯು? ಐ ಆಮ್ ಫೈನ್ ಅಂಕಲ್, ಹವ್ ಆರ್ ಯು ಅಂಕಲ್? ಎಂಚಿನ ಜೋರ ಪಂಡ ಈನ ಜೋರು. ಬ್ರೇಕ್ಫಾಸ್ಟ್ ಆಂಟಿ, ಬ್ರೇಕ್ಫಾಸ್ಟ್ ಆಯಿತು, ನಿಮ್ದಾಯ್ತು ಅಂಕಲ್ ಬ್ರೇಕ್ಫಾಸ್ಟ್? ಏನ್ಕೆ ಆಂಟಿ ಬಂದ್ಪೇರು ಆಂಟಿಲೆಗದೋಜ್ವೆ ನಾನು ತೀನ ಕಂಡುಲಾತ್ ನನ್ನ ಬಿಸ್ಕಿಟನ್ನು ಬುಲ್ಪೊಡ್ಚಿ ಈರೇನಿಗೆ ಬುಲ್ಪುವರ ಬಾಸನ ಅಂತ ನಂಗೆ ಪರಂಚನೆ. ಲತಾಕ್ಷಿ ಹಾಯ್ ಅಕ್ಕ ಬಂತೀರಿ, ಹಲೋ. ಪೂರ ಲೈವ್ ಮುಗಿಯೊಂದು ಬರ್ನಂಗನೇ ಬರ್ಪಾರ ಮಾರೆ. ಯಾನ್ ಅಕ್ಕ ಪಂಡೆ, ಓಕೆ ಥ್ಯಾಂಕ್ ಯು. ಬೇಲೆ ದಾಂತಿ ನಂಕು ಲಕ್ಕಲು ಅಂದಿಯೇ ಬೇಲೆ ದಾಂತ ನಾಗುದೇನಂತ. ಸಿಂಗಾರ ಸೀರೆ ಪದ್ಯ ನೋಡ ಈನ. ಹಾಯ್ ಸಿಂಗಾರ ಸೀರೆ, ಹಾಯ್. ಯಾನ್ ದಾದ ಪನೋಡು ಪನ್ಲೆ ಇರಿನ ಅಜ್ಜಿ ಪನೋಡಾಗೆ ಪನ್ಲೆ ಎಡ್ಜ ಪನೋಡ ನನ್ನ ಸುಣಂಚನೆ ಪನ್ಲೆ ಯಾನ್ ಏರೇನೋ ಕಟ್ಟು ಪಾಡ್ತಿಜ್ಜಿ. ಹಾಯ್ इंस्टा ID सेंड मी, इंस्टा ID सेंड करेगा मेरा हस्बैंड का इंस्टा ID सेंड ಮಾಡ್ತೇನೆ ಇಲ್ಲಿ. ವೈ ಆಲ್ವೇಸ್ ಸೇಮ್ ಟಿ ಶರ್ಟ್ಗೆ ಯಾನ್ ಪ್ರತಿ ಸಲ ಒಂದೇ ಟಿ ಶರ್ಟ್ ಪಾಡ್ನೋ ಬರ್ಪುನ. ಸಿ ಮೈ ಲೈವ್, ಡಿಫ್ರೆಂಟ್ ಟಿ ಶರ್ಟ್ ಎನಿ ಟೈಮ್, ನೋ ಆಲ್ವೇಸ್ ಸೇಮ್ ಟಿ ಶರ್ಟ್. ಓಕೆ ಪ್ಲೀಸ್ ಡ್ಯಾನ್ಸ್ ಮಲ್ಪುಗ, ಪಿಲಿ ಡ್ಯಾನ್ಸ್ ಮಲ್ಪುಗ ಬಲೆ. ಅನುಶ್ರೀ ಹಾಯ್ ಗುರು ಶೆಟ್ರೆಗೆ ನಿಖಲ್ ಮೆಸೇಜ್ ಮಾಡ್ತಾಳೆ ಬಾಯ್. ಗುರು ಶೆಟ್ರೆ ಭಾರಿ ಫೇಮಸ್ ಅಂದ ಮಾರೆ, ಗುರು ಜನತ ಗೊತ್ತುಂಡು. ಏನು ಗುಂಡದಲ್ಲಿ ಕುಲೊಂದಿನ ಅಚ್ಚ ಬಾಜ್ ಏನ್ ತೋತಿ ಜೊತೆನ ಗುಂಡನ ಕೊಳ್ಳಿನಿ. ಏ ಗುಂಡ ಮನೆ ಕೊಲ್ದಿನಲ್ಲ ಇದಲ್ಲೇ ಬಿಕ್ಕುಟ್ ಬಾಡು ಬಲೆ. ಇನ್ನು ಇಲ್ಲಿ ಶೋಕೊಂಡು ಅಂದೆ. ಥ್ಯಾಂಕ್ ಯು ಸೊ ಮಚ್. ತುಳು ಭಾಷೆ ಬರಲ್ಲ ಹಾಗಾದ್ರೆ ಕನ್ನಡದಲ್ಲಿ ಮಾತಾಡಿ. ಹಾಯ್ ಅಕ್ಕ, ಹಲೋ ಅನು, ಕನ್ನಡ ಮಾತಾಡು ಹೇಳಿಕೆ ಅರ್ಥ ಮಾರಿ. ಓಕೆ ಎಂಚಿನ ಸಾವ್ಯ ಸಿಂಗ್ ಒನ್ ಸಾಂಗ್. ಎಂಚಿನ ಸಾವ್ಯ ಎರೆಗೆ ಪನ್ಪೋನೀರು, ಎಂಚಿನ ಸಾವ್ಯ ಪಂದು ಕರೆಕ್ಟ್ ಬಾತಿರ್ಲಿ ಏನ್ ಸಾಂಗ್ ಪನ್ಪುಚ್ಚಿ ಈರಿಂಚ ಪೂರ ಅನ್ಎಕ್ಸ್ಪೆಕ್ಟೆಡ್ ಆತ್ ಪಂಡ ಏರ್ ಸಾಂಗ್ ಪನ್ಪೇರು. ಹಾಯ್ ಗುಂಡು ಪೇರ್ ಪೀರ್ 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 ಬರೋದಿಲ್ಲ. ಅನುಶ್ರೀ ಇವರು ಗೌತಮಿ ಅಂತ ಒಳ್ಳೆ ಜನ ಇವರು, ಲೈವಿಗೆ ಎಲ್ಲರೂ ಬನ್ನಿ ಸಪೋರ್ಟ್ ಮಾಡಿ. ಥ್ಯಾಂಕ್ ಯು ಸೋ ಮಚ್ ಗುರು ಶೆಟ್ರೆ. ಶುಭ ಆಚಾರ್ಯ ಸೆಡ್ ಹಾಯ್ ಹೆಲೋ. ನೆಕ್ಸ್ಟ್ ಮೊಹಮ್ಮದ್ ಹಾಯ್ ಬಂತೆ, ನಮಸ್ತೆ ಹೆಲೋ. ಮೊಬೈಲ್ ಕೂಡ ಓದ್ತಿದ್ದೆ. ಮೊಬೈಲ್ ನಂಬರ್ ಹೇಳ್ತೇನೆ, 725 ಹೇಳ್ತೇನೆ, ಬರ್ಕೊಳ್ಳಿ. ಯಾರಿಗೆ ಬೇಕು ಮೊಬೈಲ್ ನಂಬರ್ ಬರ್ಕೊಳ್ಳಿ, ಕಾಲ್ ಮಾಡಿ. ಓಕೆ ಸಿಗ್ತದೆ. ಬೇಕಾ ಹೇಳಬೇಕಾ? ಫುಲ್ ಹೇಳ್ತೇನೆ, ಬೇಕಾದ್ರೆ ಬೈಸ್ಕೊಳ್ಳಿಕ್ಕೆ ಇಷ್ಟ ಇದ್ದರೆ ಹೇಳ್ತೇನೆ. ನನ್ನ ಹಸ್ಬೆಂಡ್ ನಂಬರ್. ಹೌದಾ, ಸಪೋರ್ಟ್ ಮಾಡ್ತೇನೆ. ಐ ಆಮ್ ವರ್ಕಿಂಗ್ ಹೇರ್ ಕಟ್ ಶಾಪ್ ಕೋಲ್ಕತ್ತಾ. ಓ ನೈಸ್. ಆರ್ ಯು ಫ್ರಮ್ ಕುಡ್ಲಾ? ಐ ನೋ ಲಿಟ್ಲ್ ತುಳು. ಬೊಕ್ಕ ಸಾವು ಎಂದಕ್ಕೆ ಹೇಳೋದು, ಒಳ್ಳೆ ಮಾತಾಡಬೇಕು ಯಾವಾಗಲೂ.
ಸಾವು ಸಾವು ಎಂತ ಹೇಳೋದು? ತುಳು ಭಾಷೆ ಬರಲ್ವಾ? ನಾನು ಹೇಳಿಕೊಡ್ತೇನೆ ನಿಮಗೆ. ಸಾವು ಅಂತ ಯೂಸ್ ಮಾಡಬೇಡಿ. ಎಲ್ಲರಿಗೂ ಈಗ ಸಾವು ಎಂತ ಸಾವು ಮರಿ, ಎಂತ ಸಾವು ಮರಿ ಇಂಚಿನ ಸಾವು ಒಂದಿ ಪನ್ಪುನ ಆತು ಏತು ಕ್ಯಾಶುವಲ್ ಅದು ಪೋತುನ್ ಬಂಡ. ಆನಿಗಿನ ಲೈವ್ ಸ್ಟಾರ್ಟ್ ಮಲ್ದಿನ ಪೂರಕ್ಲೆಗ್ಲ ಶೇರ್ ಮಲ್ದೆ, ನಾನು ಪೂರಕ್ಲ ಸಪೋರ್ಟ್ ಮಲ್ಪಾಡು. ಥ್ಯಾಂಕ್ ಯು. ಇದಕ್ಕೆ ಇಂಚೆ ಥ್ಯಾಂಕ್ಸ್ ಮಲ್ಪ ನಿಂಗೆ ಗೊತ್ತಾ ಒಂದಿಚ್ಚಿ. ಅನುಶ್ರೀ ತಿಂಡಿ ಮಾಡಿದೆ ನಿಮ್ದಾಯ್ತಾ? ಬೈಲೂರು ಕಾಲೇಜಿದ ಕೈತಳ್ಳಿ ಅಂದೆ. ಬೈಲೂರು ಕಾಲೇಜ್ದ ಕೈತಳ್ಳಿ ಇಂಚಿ ನೀರ್ನಿಲ್ಲ. ಮೈ ಫ್ರೆಂಡ್ಸ್ ಆಲ್ವೇಸ್ ಯೂಸ್ ಸಾವು ಬ್ಯಾವರ್ಸಿ. ಓಕೆ ಓಕೆ. ಭಗವಾನ್ ಹಾಯ್ ಬಂತೀರ. ಹಲೋ ಹಾರ್ಟ್ ಕಾರ್ಡ್ ಆಗುತ್ತೀರಿ. ಥ್ಯಾಂಕ್ ಯು ಸೊ ಮಚ್. ಓಕೆ, ಲೈವ್ ಎಂಡ್ ಮಾಡ್ತೇನೆ. ಲೈವ್ ನೆಕ್ಸ್ಟ್ ಸಂಡೇ ಬರ್ತೇನೆ. ನನಗೆ ಚಾಲೆಂಜ್ ಮಾತಾ ತಗೊಂಡು ಬನ್ನಿ. ಚಾಲೆಂಜ್ ಎಲ್ಲ ಹಿಡ್ಕೊಂಡು ಬನ್ನಿ. ನನಗೆ ಎಂಥ ಚಾಲೆಂಜ್ ಕೊಡಬೇಕಂತ. ಇವತ್ತು ತುಂಬ ಜನ ನನಗೆ ಟಂಗ್ ಟ್ವಿಸ್ಟರ್ ಚಾಲೆಂಜು, ಅದೇ ರೀತಿ ಬೇರೆ ಬೇರೆ ಚಾಲೆಂಜ್ ಎಲ್ಲ ಕೊಟ್ಟಿದ್ದಾರೆ. ನಿಂಬೆ ಹುಳಿ ಎಲ್ಲ ತಿನ್ನಿಸಿದ್ದಾರೆ. ನಿಮಗೆ ಎಂಥ ಚಾಲೆಂಜ್ ಬೇಕು ಅಂತ ನೆಕ್ಸ್ಟ್ ಸಂಡೇ ತೊಗೊಂಡು ಬನ್ನಿ. ನೆಕ್ಸ್ಟ್ ಸಂಡೇ ಲೈವಿಗೆ ಬರ್ತೀನಿ. ಒಂದು 10:30 ಆಗಿರ್ಬೋದು, 10 ಆಗಿರ್ಬೋದು, 11 ಪೋಸ್ಟ್ ನೋಡ್ತಾ ಇರಿ. ಕಮ್ಯುನಿಟಿ ಪೋಸ್ಟಲ್ಲಿ ಹಾಕ್ತೇನೆ ಯಾವ ಟೈಮಿಗೆ ಬರ್ತೇನೆ ಅಂತ ಹೇಳಿ. ಓಕೆನಾ? ಬಾಯ್ ಬಾಯ್. ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವ. ಜೋಳದ ರೊಟ್ಟಿ ತಿಂದೆ. ನೀವು ಅಲ್ಲೇ ಇರೋದಲ್ಲ. ಖುಷಿ ಆಯಿತು ನಿಮ್ಮ ಊರು ನೋಡಿ. ನಮ್ಮ ಊರಿಗೆ ಸಹ ನಿಮ್ಮ ಊರಿಗೆ ಫುಲ್ ಡಿಫ್ರೆಂಟ್. ಸಾಯಿ ಕುಮಾರ್ ಹಲೋ ಬಂತೀರ. ಹಾಯ್. ಪೂರ ಪೋಪುನ ಟೈಮಡಿ ಬರ್ತೀರಿ. ಗುರು ಶೆಟ್ಟಿ ಏನು ವರ್ಕ್ ಮಾಡೋದು? ತೆಲುಗು. ಸಾಯಿ ಕುಮಾರ್ ತೆಲುಗು. ಓಕೆ ಓಕೆ, ಲೈವ್ ಎಂಡ್ ಮಾಡ್ತೇನೆ. ನೆಕ್ಸ್ಟ್ ಸಂಡೇ ಬರ್ತೇನೆ. ಥ್ಯಾಂಕ್ ಯು. ಯಾರೆಲ್ಲ ಲೈವ್ ಬಂದಿದ್ರು ನಿಮಗೆಲ್ಲರಿಗೂ ಕೂಡ ಥ್ಯಾಂಕ್ ಯು. ಅದೇ ರೀತಿ ಗಿವ್ ಅವೇ ಕೊಡ್ತೇನೆ ನೋಡಿ ನಾಳೆ ವ್ಲಾಗಲ್ಲಿ. ಮಿಸ್ ಮಾಡಿದೆ ನೋಡಿ. ನೀವು ಸಹ ಪಾರ್ಟಿಸಿಪೇಟ್ ಮಾಡಿ. ಓಕೆ, ಬಾಯ್. Hello, just listen. Tell me what. Big, quick. Tell me what. Flying kiss for fans. ಮಾತೆರಿಗ್ಲ ಇರಿಗೆ ಮಾತ್ರ. Not only you or fans, all fans. Okay, bye bye.